ನಾಟಿ ವೈದ್ಯರಾದು ಅವು ಕ್ಯಾನ್ಸರ್ ಉಪ್ಪು ಸರ್ಪಸುತ್ತು ಅತ್ತನಾಂಡ ಮೇಟುಬೂರ್ನ ಕೆಂಪು ಅನ್ನಗ ಚಿತ್ತಿನ ಮಾತ ಸೀಕ ಸಂಕಟಗೆ ₹1 ದೆತೊನಂದಲ ಸಾವಿರ ಜನಕುಲೆಗೆ ಪುಣ್ಯಾತ್ಮರಾಯಣ ಚಿತ್ತಿನ ಕಲಾಯಿ ಅಮ್ಮುಂಚೆದ ಈಶ್ವರ ಪೂಜಾರ್ಲೆನ ಪಾತೆರ ಕತೆ ನಾವು ಕೇನಂದ್ವ ಶೀತ ಜ್ವರ ತೆಮ್ಮ ಒಂದು ಸಹಜ ನಾವು ಪೋಪಿನ ಡೋಲ ಬರ್ಪಿನಿ ನಂಕ ಬೋಡಾಪನಾಥ ಮರ್ದು ನಮ್ಮ ದಿಕ್ಕದ ಕೊಟ್ಟು ಹಿರಿಯಾಕಲು ಬಂತೇರಿ ದುಂಬು ಮರಬೇರೆ ಕೊಲ್ಪು ನಾ ಒಂದು ತಾತ ಇದ್ದ ಗಂಜಿದ್ದಿಲ್ಲ ಜೋಕುಲೆ ಶೀತ ತೆಮ್ಮ ಸುರು ಅಂದ ಕೆಂಡತ್ತ ಜೋಕುಲು ಒಂದು ಅಲ್ಪನ ಇಲ್ಲಿ ಒಂದು ಹೋಮದ ಫಲದ್ದೆ ಮಾಡ್ತೀವಿ ಜೋರು ಶೀತ ಅಂಡ ಪೊಂಗಾರ ಧೈರ್ಯನು ಬೆಚ್ಚ ಮಲ್ತಿ ತರಕ ಬಾಂಡು ಇತ್ತೆ ದಿಕ್ಕದ ಒಡ್ಡೆ ನಮ್ಮೆಲ್ಲ ಹೋಮಂಡ ತಾತ ಹಿಂಡೆ ಇಜ್ಜಿ ಜೋರು ಮಾತ ಮೇಕಾಯಿ ಬೆಲ್ಲಕಂಡ ನಾ ಆಗೊಂದು ಬೆಲ್ಲ ಕೊರು ಒಂದು ನೀರುಳ್ಳಿ ಕೊರು ಒಂದು ಇತ್ತೆ ಬೆಲ್ಲ ಉಂಡ ಇಲ್ಲ ಈತ ಬೇಕಾದ ಸಾಮಾನು ಉಂಟು ಚೀಪೇರ ಏರು ಪೆಲತೆರು ತಿನ್ಪೇರೆ ಏರು ಪುಲ್ತ ಬಿತ್ತು ತಿನ್ಪೇರೆ ಆಕಲೆ ಗಂಟು ಬೆಣ್ಣೆ ಸೊಂಟ ಬೆಣ್ಣೆ ಏಪಲ ಬರಂದು ನಾವು ಪಚ್ಚಿಲ್ ತಿನ್ ಬೆಳತರದಕ್ಕು ಪೆಲತರಿ ತಿನ್ನೋಡೆ ಪೆಲತರಿಡ್ಲ ಪುಲಿತ ಬಿತ್ತಿಡ್ಲ ನಂಗೆ ನಮ್ಮ ಎಲುಕುಲೆಗೆ ತಿಕ್ಕೊಂಡು ಅಂಚೆನ ವಸ್ತವು ಇತ್ತೆ 14 ವರ್ಷದಾಕ್ಲೆಗೆ ಗಂಟೆ ಬೇನೆ ದುಂಬು ಪಾರ ಬೇರೆ ಗಂಟೆ ಬೇನೆ ಬೊಕ್ಕರೇನತ್ತು ಎನ್ನ ಅಮ್ಮೇರೇನೆ ಅನ್ಕೊಂಡು 17 ವರ್ಷ ಮುಟ್ಟ ತಾರಿಗೆ ಬಂದು ಜನ 6 ಸರ್ತಿ ಅದೇ ಆಗಲೇ ಗಂಟೆ ಬೇನೆ ಎತ್ತಿನ ಬಾಲದ ಮರ ಏಪಲ ಉಪ್ಪುಂಡು ಅటు ಕೆತ್ತೆ ಉಪ್ಪುಂಡು ಅటు ಪೇರು ಉಪ್ಪುಂಡು ಆಟಿ ದಮಸೆ ದಾನ್ಯ ದಯಪರೋಡೇನೆ ನಮ್ಮ ಈ ಆಟಿ ಇಡೀ ನಮ್ಮ ತಿನ್ನಿನಟ್ಟು ಎಲ್ಲ ವಿಷ ಅನ್ನುತ್ತನಂದ ಆಟಿದ ಅಮಾಸೆದಾನಿ ಈ ಪಾಲದ ಮರದ ಕೆತ್ತದ ಪೇರನ್ನು ಪರಂಡ ಅವು ನಮ್ಮ ವಿಷಯವನ್ನು ಪೂರ ದಿಪ್ಪುಂಡು ಎದುರದ 11 ತಿಂಗಳು ನಮ್ಮ ನಾವು ಕಾಪುಂಡು ಏರೆ ಕಾರ್ ದಾಡಿ ಬೇನ್ಲಾಕೊಂಡ ಏರು ಗಂಡು ಮಿತ್ತು ಮಾತ ಬೇನ ಬರ್ಕೊಂಡ ಅವು ಕಾಂಡೆಲ್ಲ ಹಾಕದು ಆ ಪಜರಿಗೆ ಪನಿ ಬುಡ್ದಿನಟ್ಟು ನಡಪುಂಡು ಬುಡಂದ ಎನ್ಮದಿನ ನಡಪುಳೆ ಆ ಕಾರ್ ದಾಡಿ ಬೇನೆಲ್ಲ ಬಿರಲ್ದು ಬೇನೆಲ್ಲ ಗಂಟು ಬೇನೆಲ್ಲ ಅವು ಸರಿ ಮಾಡ್ಬೋದು ಜೋಡು ಬಾಡ್ರೆ ಬಲ್ಲಿ ನಮ್ಮ ಕಾರ್ ಕಲ್ಲು ಪೂರ ಒತ್ತು ಸರ್ಪ ಸುತ್ತು ಕೆಂಪು ಮಂಜಲ್ ರೋಗ ಪಟಿಕೆಟಲ್ಲಿ ಕ್ಯಾನ್ಸರ್ ಪೂರ ಇರೋ ಮೇಲೆ ಗಜ್ಜಿ ಬುರ್ನಾನ ಬೇತೆ ಹುಳ ಇದ್ದು ಹೂ ಪೂರ ಉಂಟು ಪೂರ ಆಸ್ಪತ್ರೆ ಇದ್ದು ಬುಡ್ನಾನೆ ಇಡೇ ಬರ್ಪುಣ ಹೊಸತಾದ ಬರ್ಪುಜಿ ಇಂಜಿ ಮರ್ದು ಬತ್ತಿನ ಕಲ್ಡ ಏತ್ ಕಾಸ್ತಿತ್ತು ನೋಡಿ ಯಾನು ಕಾಸು ಆಯ್ತು ಉಂಟು ಜೊತೆ ಕಾಸ್ತಿ ಜೊತ್ತೊಂದುಂಡ ಈಶ್ವರನ ನಿಂಗಿರ್ತಾರೆ 3rd ಫ್ಲೋರ್ ತೂತು ಶುಗರ್ BP ಇಜ್ಜಂದಿನ ಭಾರಿ ಕಮ್ಮಿ ಅಂದೆ ಇದು ದುಂಬುಲು ಎತ್ತುಂಡು ಈಶ್ವರನ ದುಂಬುಡು ಎಂಜ ಆಯ್ಕೆ ಎಂಜ ಆಡ್ಕೊಂಡು ಎಂಡ ತುಳುಟ್ಟು ವಾತ ಪಿತ್ತ ಕಪ ಇತ್ತೆ BP ಶುಗರ್ ಯಾನು ಒಂಜಿ ದಿನಾಲ ಸಾಲೆದ ಗಂಟೆ ದುಂಬು ಸಾಲೆ ಹೋದು ಪಂದು ಪೋನ ಬರೆ ಪುನಃ ಉಗ ಪಾಸ್ನ ಉಗ ಬಂದು ತೋಡು ಕೊಡ್ದಿರ ತೋಂಡಿ ಅನ್ ಪೋನ ಬರೆ ಪುಣ ಅಂತ ಅಂದೆ ಆದಿ ಬ್ರಹ್ಮನ ರಾಣಿ ಸಾರದೆ ಸೊಲ್ಮೆ ತೂವೊಂದು ಪುಣಚಿತ್ತಿನ ಸರ್ವ ಧರ್ಮದ ತುಳುವೇರಿಗೆ ಮಾತೆರೆಗಳ ಸಾವಿರ ನಮಸ್ಕಾರ ಸಂದಾಯ್ತು ಮಂತದ್ದು ಬಹುಶಃ ನಮ್ಮ ಸೊಲ್ಮೆದ ಪ್ರತಿಯೊಂದು ವಿಡಿಯೋಡ್ಲ ಒಂಜಾದ ಸಾಧಕೇರನ ಬಗ್ಗೆ ಅತ್ತ ನಮ್ಮ ತುಳುವನ ಸಾಧನದ ಬಗ್ಗೆ ನಮ್ಮ ಪಾತ್ರಗತೆ ಮಲ್ತೊಂದೇಪ್ಪ ಐಟ್ ನಿಕುಲ ವಿಡಿಯೋ ಅಂತೂದು ಸರ್ವ ಧರ್ಮದ ತುಳುವೇರ್ಲ ಇಂಕ್ಲಿಗೆ ಒಂಜಾತೆ ಕಾಲ್ ಮಂತದ ಅತ್ತನಾಂಡ ಒಂಜಾದ ಪ್ರೋತ್ಸಾಹದ ಪಾತ್ರನ್ನು ಪನ್ನಾಗ ಎಂಕ್ಲಿಗೆ ಅವೇ ಬಾರಿ ಮಲ್ಲ ಸ್ಫೂರ್ತಿ ಎಂಕ್ಲಿಗೆ ಅಂಚಾದ ಎಂಕಲ್ನ ಕಮೆಂಟ್ ಬಾಕ್ಸ್ ಇಡು ಪ್ರತಿಯೊಂದು ವಿಡಿಯೋ ಪಾಡ್ನಾಗಲ್ಲ ಅಮ್ಮುಂಜದ ಈಶ್ವರ ಪೂಜಾರ್ಲ ಒಂಜಿ ಸಂದರ್ಶನ ಏಪ ಮಲ್ಪೋರ್ ಚಿತ್ತನ ಕಮೆಂಟ್ನ ಪಾಡೊಂದೇ ಎತ್ತೇರು ಅಂಚಾದ ಎಂಕುಲ್ಲ ನಮ್ಮ ರುದ್ರ ಟೈಗರ್ಸ್ ಅಮ್ಮುಂಜದ ಜವನೆರಡ ಪನ್ನೊಂದಿತ್ತ ಎಂಕಲ್ನ ಚಾನಲ್ ಸ್ಟಾರ್ಟ್ ಆನಾಗನೆ ಅರ್ನೊಂಜಿ ಎಂಕುಲೆಗೆ ವಿಡಿಯೋ ಮಲ್ಪೋಡು ಬಂದು ಅಂಡ್ ಆ ದಿನ ಇನಿ ಕೂಡ್ದು ಬೈದನ್ರಿ ಸುರೂಕಾದ ಅನ್ನರೆ ಸಾವಿರ ನಮಸ್ಕಾರ ಇರ್ನ ಪಾದಗ ಬಹುಶಃ ಈಶ್ವರ ಪೂಜಾರಿ ಅಮ್ಮುಂಜೆ ಮೇರ್ನ ಅಮ್ಮುಂಜೆ ಕಲಾ ಐತೆ ಅನ್ನೇರು ವಿಡೆ ಉದಾರ ಬಹುಶಃ ನಾಟಿ ವೈದ್ಯರಾದ ಇನಿಕಾನಗ ಎಷ್ಟೋ ಜನಕ್ಕೂ ಅರಡನೇ ಲೆಕ್ಕಗೆಂದು ಗೊತ್ತು ಬಂದಾರಿ ಸೀಕ್ ಸಂಘಟನೆ ದೂರ ಮಲ್ದಿನ ಚಿತ್ತಿನ ಮಹಾನ್ ವ್ಯಕ್ತಿನು ನಮ್ಮ ಈಶ್ವರನೇ ಅನ್ನರೆ ಎಂಕಲ್ನ ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಬರ್ಯಾತ ಜನಕ್ಕೂ ಕೇನೊಂದಿತ್ತೀರಿ ಇರೇನು ಏ ಪೈರ್ನ ಮೋನೆ ಎಂಕಲ್ನ ಚಾನಲ್ ಬರ್ಕೊಂಡು ಬಂದು ಆ ದಿನ ನೀ ಕೂರ್ದು ಬೈದನ ಅನ್ನರೆ ಸರಿ ಪೂರ ನಿಕುಲ ಇದೇ ಬರೋಡ್ಡಲ್ಲ ಯಾ ನಿಕುಲ ಪಾತಿಡ್ಡಲ್ಲ ಆಕೆ ಈಶ್ವರ ಪ್ರೇರಣೆ ಅವಳಿಗೆ ಈಜಿನ ಊಳ ಆಪುಜಿಂದು ಶಾಸ್ತ್ರ ಪನ್ಪುಡು ಅಂಚೈನ ಅರ್ಧಾದು ನಿಗುಲು ಬತ್ತಾರೆ ಎರಡ ಪಾತಿರಿಯಾರಿ ಅನ್ನ ಪಾತ್ಯಾರ ಪವರ್ ನಿಗುಲು ಪಾತ್ಯಾರ ಕಾರಣ ದಾದೆ ಪನ್ಬರ
ಈಶ್ವರನ ಪ್ರೇರಣೆ ಇತ್ತಿನ ಹಿಡ್ದ ಹತ್ರ ಈಶ್ವರನೇ ಕೈತಾರಲ್ಲಿ ಬಹುಶಃ ಅಂದರೆ ಇತ್ತದ ಕಾಲಘಟ್ಟಡು ಎತ್ತೋ ಮಲ್ಲ ಸೀಕುಲೆಗ್ಲ ನಮ್ಮ ಸುರುಕಾದ ಬೋಪಿನಿ ಆಸ್ಪತ್ರೆಗೆ ಅಂದು ಅಂಡ್ ಆಸ್ಪತ್ರೆಗ್ಲ ಗುಣವನ್ನು ನೆಂಚುತ್ತಿನ ಎತ್ತೋ ಸೀಕುಲು ಇರ್ನ ಮುಲ್ಪ ಗುಣ ಆಗ್ತಾನೆ ಅಂದು ಈ ನಾಟಿ ವೈದ್ಯರನ್ನ ಒಂಜಿ ಆ ಕತೆಗೆ ಏನಾಗನೆ ಇಂಕಲ್ಲ ಮೈ ಇರ್ಮನೆ ಹಾಕೊಂಡು ಎಂಚ ಕಲ್ತಾರನ್ನೇರನ್ನು ಮಾತೇರಿ ಎಂಕಲಿಗೆ ಪಾರಂಪರ ಅದು ಬತ್ತಿನ ಬಂಡ ಇನ್ನು ಅಜ್ಜರ್ಲ ಹಾಕೊಳ್ಳು ಮರ್ದದ ಹಾಕೊಳ್ಳ ಮಲ್ಲ ಮಂತ್ರವಾದಿನ ಹಾಕೊಳ್ಳ ಎಂಕ್ಲು ಮಂತ್ರ ಕಲ್ತಿಜ್ಜಿ ಎನ್ನ ಅಮ್ಮೆರ್ಲ ಕೊರಂತೇರಿ ಎನ್ನ ಅಜ್ಜರ್ಲ ಕೊರಂತೇರಿ ಹಾಕೊಳ್ಳು ಅಂತ ಒಂದು ಮಂತ್ರದ ಅಂದೆಲ್ಲ ಇತ್ತಲ್ಲಿ ಯಾನ ಆ ಮಂತ್ರವನ್ನು ಕಲ್ತಿಜ್ಜಿ ಯಾನ ಮಂತ್ರ ಕಲ್ತಿ ಅಂಚಗಂಡ ಸರ್ಪ ಸುತ್ತು ಕೆಂಪು ಇತ್ತೆ ಸೂ ಬೋರ್ನ ಬೆಚ್ಚ ನೀರು ಬೋರುಂಡ ಓರ್ಲಜ್ಜಿ ವಾ ಊರುಡಂಡ ಇಡೆಗೆ ಬರೋಡು ಅವೇನು ನಾನು ಬೇತೆಯನ್ನು ಒಂಜಿ ದೇವರ್ಲಂಕರ್ನ ಗುರುಟ ಒಂಜಿ ಕಲ್ತೇನೆ ಇಂಚ ಇತ್ತ ವಾ ಊರುಡು ಕೇಂದ್ರಲಜ್ಜಾರಿ ಮುರಾನಿ ಒಂಜಿ ಪೊಣ್ಣು ಒಂಜಿ ಒಂದು ಪುಡಾದು ಸೂಟ ಅಂದಿದ್ದು ಈಗ ನಾನು 15 ವರ್ಷದ ಪೊಣ್ಣು ಇಡೀ ಮುಸುಂಡು ಮೋನೆ ಪೂರ ಕಪ್ಪ ಕೈತ ಪೂರ ಚೋಲಿ ಬೋದಿತ್ತು ರಾತ್ರಿ 11 ಗಂಟೆಗೆ ಹೆಂಗೆ ಫೋನ್ ಮಾಡ್ತೇರಿ ಕಾಂಡೆ ಬರ ಉಂಡ ಕಾಂಡೆಲ್ಲ 90 ಮೋನೆ ಕಪ್ ಇಡಿಂದು ಆತನು ಮತ್ತೆ ಮುರಾನಿ ಬಣ್ಣ ಮೋನೆ ಆತನು ಬತ್ತಿನ ದೊಕ್ಕ ಸೂ ಪೂರ ದೆತ್ತ ಅಕ್ಲಿಗೆ ಎಣ್ಣೆ ಪೂರ ಕೊರ್ನಿ ಇತ್ತ ವಾ ಊರುಡ್ಲ ಒಂಜಿ ಬೆಚ್ಚ ನೀರು ಬೂರ್ನ ಅತನ ಸೂ ಬೂರ್ಂಡ ಏರ್ಲೆಜ್ಜ ದೆಪ್ಪುನಗಳು ವಾ ಡಾಕ್ಟರ್ನಕ್ಲಿಗೆ ಅವೇನು ಆಪುಜಿ ಸೂ ದೆಪ್ಪರೆ ಐಸಿ ದಿವೇರು ಚವಳು ನೀರು ಮೈಪೇರು ಆತು ಆ ಸೂನು ಅಂತಾರೆ ಏರೆಗಳ ಸಾಧ್ಯಜ್ಜಿ ಇಂಕ್ಲೆಗ್ಲ ಕೇಳೋದು ಬತ್ತಿನ ವಿಷಯದಾಗ ಆ ಸರ್ಪ ಸುತ್ತು ಐನಕ್ಕೆ ಒವ್ವೇಕ ಮೂಲೆ ಇಡ್ಲಿತ್ತೆ ಮರ್ತಿಜ್ಜಿ ಐಕಂದೆ ಮರ್ದ ಇಪ್ಪರಂದು ಒಂಡ ಸರ್ಪ ಸುತ್ತುಡು 40 ಜಾತಿ ಉಂಡು ಒಂದು ಶಾಸ್ತ್ರ ಸಿದ್ಧಾಂತವಾದೇ ಉಂಡು ತಂಜನ ಸರ್ಪ ಸುತ್ತುಡ್ಲ ನಂಗೆ ಖಾಲಿ ಪಂಡ್ರೆ ಖಾಲಿ ಸರ್ಪ ಸುತ್ತು ಮಾತ್ರ ಐಟ್ಲ ಬೆತೆ ಬೆತೆ 40 ಜಾತಿ ಉಂಡು ಕೆಂಪು ಸರ್ಪ ಸುತ್ತು ಐತೆ ಬೇತೆ ಅವು ಇಂಚಿನಂಚಿನ ಜಾಗೆ ಅಂದು ಬಂದುಪ್ಪು ಅವು ಜಾಗೆಗೆ ಬಂದಾಗ ಅಂಚ ಹಾಕೊಂಡು ಕೆಲವು ಬಂಗಾರ ರೋಗ ಅಂದು ಅಂತಾರೆ ಬಂಗಾರ ಸುತ್ತು ಅಂದು ಅಂತಾರೆ ಬಂಗಾರ ಸುತ್ತು ಹಾಂ ಅವು ಭಾರಿ ಡೇಂಜರ್ ಮೊಕ್ಕೊಂದು ಅಂಜನಗಂಡ ಸರ್ಪ ಸುತ್ತು ಜೋಡೆ ಆರೆ ಬಲ್ಲಿ ಜೋಡಂಡ ಬದುಕದೇನೇನೆ ಇನಿ ಮುಟ್ಟಜ್ಜಿ ಅಂದೇವು ಸತ್ಯ ನಾವು ಬೊಕ್ಕ ಇಂದು ಅಂಕುಲು ಕಣ್ಣಾರೆ ತುಯಿನ ಸರ್ಪ ಸುತ್ತು ಜೋಡಾರೆ ಬಲ್ಲಿ ಮತ್ತೆ ತಿಗಲ ದಂಡ ಸುತ್ತು ಬರ್ತದೆ ಮುಕ್ಕೊಂಜು ಮೆಟ್ಟು ಬೋದು ಜಾಯಿಂಟ್ ಆರಜ್ಜಿ ಎಣ್ಣ ಕನ್ನಡೆ ಯಾನ ಏತೋ ತುಯಿನಂಡು ಯಾನು ಮರ್ದು ಕೊಡ್ದತ್ತೆ ಯಾನು ಮರ್ದು ಕೊಡ್ನ ಇನ್ನು ಮುಟ್ಟದ ಅಳಂದು ಆದಿಜಿ ಇಂಜಿನ ಮಾತಾಪನು ಬಂಗಾರ ರೋಗ ಕಲ್ಲುಗೆಂದಳಿ ಐತೆ ಕಲ್ಲುಗೆಂದಲ್ಲ ಉಂಡು ಒಬ್ಬ ಅಪ್ಪನ ಕೈಟಿ ಕೋಡೆ ಒಂಜಿ ಪುಂಜ ಬತ್ತನೆ ರಡ್ಡು ಕೈ ನಂಚ ಮಾಡ್ತೊಂದು ಮಾತೆರಿಗಳ ಡೌಟ್ ಪುನವು ದಾಲ ಇಂಚ ನಾಗದೋಷ ಅಂಚದಲ್ಲ ಬರ್ಪುನ ಇಜ್ಜಪ್ಪ ದೋಷ ನಂಗೆ ವಾ ದೇವೆರ್ಲ ದೋಷ ಹೊಲ್ಪುನಜ್ಜಿ ದೈವ ನಂಗೆ ಉಪದ್ರ ಹೊಲ್ಪುನಜ್ಜಿ ನಮ್ಮ ಏತ ಪಡೆಯೋಡು ಅವು ನಂಗೆ ಬರ್ಪುನಾತಿ ಪನಿಯರ ಅವು ಆ ದೋಷಡು ಅಂಚ ಪಂಡಿಜಿನ ಮ್ಯಾಗ ಭಯ ಆಪುಜಿ ದೋಷ ಪಂಡಿಜಿಂದ ಭಯ ಆಪುಜಿ ನಿಕ್ ದಾಲಜ್ಜಿ ಅನ್ನುವಂಡ ಇನ್ನೊಂದು ಮಾಡ್ಬಿರತ್ತ ಐಕ್ ಇಂಚಿನ ಪನ್ನೋಡಂದೇ ಶಾಸ್ತ್ರ ಹೊಡ್ನು ಆಗ ಭಯ ಹೊಡು ನಂಚ ಪಣ್ಣ ಐಕೆ ಸತ್ಯ ಇತ್ತು ನಾವು ಪನ್ನೋಡಿಜ್ಜಿ ಐಕೆ ಸತ್ಯ ಧರ್ಮದಲ್ಲಿ ಬಾರದು ನೋವು ಅನ್ಪೇರಿ ನಿಜ ಸತ್ಯ ಪಾತರ ಸುದ್ದಿ ನಿತ್ಯ ನಿರ್ಮಲ ಚಿತ್ತ ಅತ್ಯಧಿಕ ಭಕ್ತಿಲೇಡಿ ಸುಗಿಪುಳಯ ನಾನು ಇಂದು ನಮ್ಮ ಮೀಯೋಡಂದಾಂಡ ನಂಗೆ ಸಾಬೂನು ಬೋರ್ಡು ಹೊರ್ತು ಬೋರ್ಡು ಅಡ್ಡ ಬೋರ್ಡು ಪ್ರತಿಯೊಂದಿದ ಬೋರ್ಡು ಕೂಡ ಬೈಯರ್ಲ ಮೀಯೋಡು ಉಳ್ಳಾಗಿ ಮೀಯೋಡಂದಾಂಡ ವಾ ಸಾಬೂನ್ಲ ಬರ್ಚಿ ನೀರ್ಲ ಬರ್ಚಿ ಅದೇ ಇಂದು ಯಾನ ಇಡ್ಡ ಪನ್ಪುನತ್ತು ಯಾನ್ ಭಾಷೆ ನೋಡ್ಲ ಕೆಲವು ಕೊಟ್ಟು ನೀನು ಪನ್ಪುನಂದು ಇತ್ತೆ ಪೊಯ್ಲು ಪನ್ಪೇರು ಇತ್ತೆ ಅವು ಪೂರ ಇಂಚಿನ ಪನ್ಪೇರು ಒಂದೊಂದು ಐಕತ್ತೆ ಇಂಚಿನ ಇಂಗ್ಲೀಷ್ ಕೆಕ್ಕಲು ಪೂರ ಅಂದು ಆಪನು ಐಕೆ ತುಂಬ ಎಂಕ್ಲು ಪೊಯ್ಲು ಮಣ್ಣು ಐಕೆ ಮರದುಂಡು ಸುಲಭಡು ಇತ್ತೆ ಏತೋ ವರ್ಷ ಪೋಂಡ್ಲ ಇನ್ನು ಮುಟ್ಟ ಸಣ್ಣ ಮಲ್ತಿನ ಏರ್ಲಜ್ಜಿ ಡಾಕ್ಟ್ರು ಪಿಂಗರ ವಾಪು ಇತ್ತು ಇತ್ತಾಕಿ ಬಂದ್ಕೊಂಡು ಬೇಕೇನೆ ಕ್ಯಾನ್ಸರ್ ಅಂದು ಇಂದು ಎಣ್ಣ ಜೀವಮ ನೋಡಿ ಯಾನು ಏತೋ ಸರಿ ಮಲ್ತಿನ ಉಂಡು ಇಂದುವೇ ಮಿತ್ತ ಶೇಖರಣೆ ಮೆಗ್ಗಿ ಯಶೋಧಾರೆಯನ್ನು ಉಂಡು ಕುರಿದಿತ್ತೇನೆ ಕ್ಯಾನ್ಸರ್ ಅದು ಪಿಂಗರ ವಾಪಾಪುನುಂಡು ಅವು ಕುರಿಂದ ನಾದುಜಿ
ಬಾಕಿದ ಕೈತಲು ಅಂತಾರಲ್ಲ ಅವು ನಾ ಬಿಜಿ ಕುರಿಂಡಲ್ಲ ಖಾಲಿ ಎಳ್ಳು ಮಾತ್ರ ತೋಜು ಜತ್ತಿನ ಉಳುತ್ತೆ ಪಡಿಕೆ ಪರ ಉಡ್ಚಾರ ಪುರ ನೆಗರೊಂದೇ ವಿಷಯಕರಣ ಮಿಜ್ಜಿ ಮತ್ತೆ ಯಶೋಧರೆ ಅವಳು ಉಳ್ಳತ್ತೆ ನನ್ನ ಮಗಲ್ನ ಮದುವೆ ಮತ್ತು ನಾವು ಆಗು ನೀವು ಒಣಸಿ ಕೊಡೋದು ಕೊಡೋದು ನಾವು ಕೊಡಲೇ ಉಂಡು ఆయన వంతేరు ఆయన బతుకున్నాళ్ళ 2 బెత్త జొన్న ఆగి నడపేరు వెళ్ళింది అడ్డకెళ్ళి తెంచొళ్ళింది ಮತ್ತೆ ಅಂಚಿನ ಎತ್ತೋ ಉದಾರ ನುಂಡಿಗೆ ಈಶ್ವರನ ಏನು ಬರ್ತೀನಿ ಯಾನಂದ ಬಂದ್ರಜ್ಜಿ ಉದ್ದ ಬಟ್ಟುಡು ಕಾಕತ್ತೆ ಅವು ಏಕೆಂದ್ರೆ ನಾನು ಬೇರೆ ಬಂಡ ಕೆಂಪು ಗೆಂದಳಿಂದ ಅವು ಪೊಕ್ಕಲ ಬೂರ್ನ ಅಪ್ಪಗನೆ ಪೊಕ್ಕಲ ಬೂರದ್ದು ಪುಡ ಇರಬಲ್ಲಿ ಅವು ನಮ್ಮ ಪುಡದ್ದೇ ಪುಡ ಹಾಂ ಮಲ್ಲ ಮಲ್ಲ ಬಾಲ್ದಾಳಕ ಬೂರು ಕೆಂಪು ಕೆಂಪು ಕೆಂಪತ್ತು ಈತು ಮಲ್ಲ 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 ತೆಂಡಲ್ದ ಅಂತ ಅಪ್ಪಗನೆ ಮಿತ್ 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 ಅವು ಪುಡ ಇರಬಲ್ಲಿ ನವ ಅವನು ಪುಡ ಆಯ್ತಾ ನೀರ್ದೆ ಪೋಡು ಪುಡಂಡ ಯಾಜಿ ತಿಂಗಳು ಜಪ್ಪುನೆ ಕುರಿವುನೆ ಇತ್ತೆಲ್ಲ ಉಂಡು ಒಂದು ಯಾನು ಸರಿ ಮಲ್ತೇನೆ ಮನ್ಪುಣಿ ನಾನು ಮರ್ದಗೆ ಬರ್ತೇವೆ ಮತ್ತು ನಾನು ಹೆಂಗೆ ನೀರು ಮಾರ್ಕೊಡು ಬಂದಾಗ ಅರೇನು ತೂಪಾಯಿರು ಕೈಟ್ ಇತ್ತು ಮಲ್ಲ ಆತನು ಮಗನ ಕಡೆ ಪುಳ್ಳೆ ಅದು ಕೊಡ್ತಾನೆ ಆಡ ಬಂಡೆ ಈ ಪೋನಾಗ ಮರದ ತರಪೆರೆ ಕೊರೋಡು ದುಂಬು ತರಪೆರೆ ಕೊಡ್ದು ಪೂಜಾರ ದುಂಬು ಈ ಹೊಟ್ಟೆ ಮಲ್ತೆ ಪೋಡು ಅಂಡ ಈ 5 ದುಂಬು ಪುಡಂಡ ರಾಜಿ ತಿಂಗಳು ಖಂಡಿತ చెప్పారు ಅಂಡ ಮರದ ತಂಬೆ ಪೋನಾಗ 2 ಪುಡದ ಆತನು ಜೆತ್ತಿನೇ ಖಾಲಿ ಎಳ್ಳುಲ ನರಮ ಮಾತ್ರ ಒರಿ ಅವು ಏನು ಅವು ಪುಡ ಇರಬಲ್ಲಿ ಅವು ಪಂಡ ಬೆಚ್ಚಂದು ಒಂಡ ಮುಟ್ಟಿರಬಲ್ಲಿ ಆಯ್ತಾ ನೀರು ಹಾತು ಬೆಚ್ಚನ್ನು ಕೊದಿಪು ಇಂಚಿನ ಎತ್ತೋ ಒಂದು ಅಕ್ಕಲು ಪಾತ ಕೆಲವು ದಾಖಲೆ ಕಾರ್ಡ್ ಅಂಡ ತಡೇರ್ನೆ ತುಳ್ಳಾರನೆ ಆಯ್ತು ಅಂದೇನು ಯಾನ್ ಎನ್ನ ಇತ್ತಂದ 10-40 ವರ್ಷ ತುಂಬ ಮಾಡ್ತೀನಿ ಅಪ್ಪ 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 ಬೇರೆ ತಿಕ್ಕೊಂತೀನಿ ತಿಂಕ್ಲೆ ಅಜ್ಜಿಯರು ಮಾತ್ರ ತುಪ್ಕೊಂತೀರಿ ರಮ್ಯರು ತುಪ್ಕೊಂತೀರಿ ನಮ್ಮ ವಂಶ ಪಾರಂಪರ್ಯವಾದ ಎಂಕ್ಲೆ ಪಾರಂಪರೆ ಕೋಡಿಟ್ಟು ಮಂಜಾ ಪೂಜಾರಿಂದ ಬಂದು ಪುನಃ ಎಂದರದನ್ನು ಮಲ್ಲ ಮಂತ್ರವಾದಿ ಜೊತೆ ಐನಾಜು ತಲೆ ಮಾಡಿದ್ದು ಆರ್ನ ಮಗೆ ತಾಂ ಪೂಜಾರಿ ಆರ್ನ ಮಗೆ ಅಂತ ಪೂಜಾರಿ ಆರ್ನ ಮಗೆ ನಮ್ಮರು ಗಂಗಾ ಪೂಜಾರಿ ಆರ್ನ ಮಗೆ ಈಶ್ವರ ಪೂಜಾರಿ ವಾ ಊರುಡ್ಕೆಲ್ಲ ಮರ್ದ ಹಾಕ್ಲನ್ನ ತಂದೆ ಬೇತೇರ್ನೆಲ್ಲ ವಾ ಊರುಗಳು ಹಾಪದಿಂದ ಮಾತೆಲ್ಲ ಬಂದ್ಕೇಳಿ ಅವು ಯಾನಂದ ಮಂಡ್ರಜ್ಜಿ ಎಂಡದನ್ನ ಆ ದೇವರ ಆ ದೈವ ಎನ್ನ ಮರ್ದಾತತಿ ಆನ ಪುದಾರ ಒಂದೇ ಕೊರ್ಪು ಎನ್ನ ಆರಾಧ್ಯ ದೈವ ಉಂಡು ಬೇರೆ 6 ಸಿದ್ಧಿ ಮಲ್ತಿನ ಅವೆನ್ನ ಕಣ್ಣಿಗೆ ತೋಜನ ದೇವೇರು ನಾನು ಏತೋ ಸರ್ತಿ ಬರ್ತಿದ್ದೀನಿ ಉಂಡವು ಮತ್ತೆ ಇನ್ನು ಕಣ್ಣಿಗೆ ತೋಜನ ದೇವೇರು ಎಂಕಲ ಊರುಡು ಬೈರಾವೆ ಊರ್ಲ ಜತಿ ಎಲ್ಲ ಮಾತ್ರ ಅಪ್ಪ ನಮ್ಮೆರ್ನಲ್ಲಿ ಮುಳ್ಳು ಬನಿತಿದ್ದು ಅದೇ ಅನುಗ್ರಹ ಹಬ್ಬ ಅವ್ವ ಎನ್ನರ್ಧದ ಆಲಜ್ಜ ಅವಕಲ್ಲ ಹಿರಿಯಕ್ಕಳು ಕಲ್ಪನೆ ಯಾನವ ಒಂದು ಸೂದೆಪ್ಪುಣ ಬೆಚ್ಚ ನೀರು ಬುರು ನಾವೇನು ಬೇತೆ ಒಂಜಿ ಮಲ್ಲ ಪುಣ್ಯ ಅಥವಾ ಮಲ್ಲ ಗುರುಕುಲ ಅಂಜಿ ಕಲ್ತಿದ್ದೇನೆ ಒಂದು ಬಂದಾಗ ನಮ್ಮ ಅವೇ ಹನ್ನೆರಡು ಪಾತ್ರೆ ನಿಗ್ತೇರಿ ಯಾರನ್ನ ಆ ತೊಡೆ ತಲ್ಪೊಂಜಿ ಫುಲ್ ಮಲ್ಲ ಇಂದು ಆದಿತ್ತಂడి ಪಂಡ ಸೂಬೂರು ಅವೆಲ್ಲ ನೀರು ಗುಣ ಬಂದವರಿಗೆ ಎನ್ನರ್ಧ ಆಪ ಜನ ನಾನು ಕೊರ್ಪುನು ಮಾತ್ರ లేకపోతే ఇత్తే అవే సూపూర్ నుంచి పొక్కలు పత్తును ಬಂದಾಂಡ ಐಸ್ ದೀಪುನು ಹೌದು ಎಂಕಂದ್ರೆ 10-15 ವರ್ಷದೊಮ್ಮೆ 10-15 ಬಂಗಾರದ ಒಂದು ತೆಗೆದಿದ್ದೀನಿ ಕೈಯನ್ನು ಇಂಗಿಲೋಳು ಕೂಡ ಎನ್ನ ಬೇಲೆರ್ಲು ಒಂದು 10-16 ತೆಗೆದಿದ್ದೀನಿ ನಿಮಗೆ ಯಾನು ಇತ್ತರ ಬೀದಿ ಕಟ್ಟೋದು ಕೊಂಜಾವದೋ ಒಂದು ಕುಲವನ್ನು ಸಮಯ 4 ಮಲ್ಪರೆ ಸಮಯಕ್ಕೆ ನಮ್ಮ ಬೆಲೆ ಕೊಡೋದು ಇತ್ತ ಜನಕ್ಕೆ ಪುರುಷೋತ್ತಿ ಜೀವನ ಪಾತ್ರ ಅವು ತೇಟು ಸುಳ್ಳು ಪುರುಷೋತ್ ಆ ಹಿಂದಕ್ಕೆ ಸಮಯಕ್ಕೆ ನಮ್ಮ ಬೆಲೆ ಕೊರಂಡ ನಾವು ಏಪಲ ಕಮ್ಮಿ ಮಾಡ್ಬೋದು ಪುರುಷೋತ್ತಿ ಜಿಂದ ಅನ್ಪೇರಿ ಆ ಇಲ್ಲಲ್ಲಿ ಒಂಜಿ ರೂಪಾಯಿದ ಬೇಲೆ ಮಲ್ತು ಉಪ್ಪಾಂದು
ಉಪ್ಪುಂಡೆ ಒಂದು ಎನ್ನ ಅನುಭವನು ಇತ್ತಲನ್ನು ಬೀಡಿ ಕಟ್ಬೇನೆ ಪಂಡತೆ ಎಲ್ಪ 15 ವೀಡಿಯೋನು ಮೇಸಿನೊಟ್ಟಿಗೆ ಒಂದು ಮುಂಗಾಯ್ತು ಕುಟ್ಟು ನಮ್ಮ ಮಂಡೆ ಕುಟ್ಟಿ ತಿಂದಿದ್ದು ಮಧ್ಯಾಹ್ನ ಹೊತ್ತು ಒಂಜಿಗೆ ಚೀರ ಕಟ್ಟಿದ್ದು ಮೂಜಿ ಕಟ್ಟಿ ಬೀಡಿ ಅಪಾಲ ಕಟ್ಟುವಂತ ರಾತ್ರಿ ಆ ಕಾಸನ್ನು ಒಟ್ಟಿಗೆ ಮಲ್ತಿದ್ದು ಇತ್ತಿನ ಇತ್ತೆಲ್ಲ ವಸ್ತು ಎಣ್ಣೆ ಇಲ್ಲ ನಮ್ಮ ಎನ್ನ ದೈವದ ಉಂಟು ಪುರ್ಸೊತ್ತುಂಡು ಅಣ್ಣ ನಮ್ಮ ಆ ಪುರುಸೊತ್ತಿಗೆ ನಮ್ಮ ಬಿಲೆ ಕೊರಡು ಪುರುಸೊತ್ತು ಬಿಲೆ ಕೊರನ ನಮ್ಮ ನಂಗೆ ಹೆಂಚಿನ ಎತ್ತಲ ನೋಡ್ಬರಪ್ಪ ದೇವನ ಇತ್ತ ನಂಗೆ ನನ್ನ ಮರಿಯಲ್ಲ ಸುರಾಣೀಶ್ವರನ ಶೀತ ಜ್ವರ ತೆಮ್ಮ ಒಂದು ಸಹಜ ನಾವು ಪೋಪಿನ ಡೋಲ ಬರ್ಪೀನಿ ಅಂದು ನಡ್ದು ನಡ್ ಕಮ್ಮಿ ಆಗ್ಬಿಡು ಪನ್ಪನ ಅಡ ಮಾತ್ರ ಎತ್ತು ನಮ್ಮ ಹೆಲ್ತ್ಗೆ ಇಫೆಕ್ಟ್ ಆಗ್ಬಿಡು ನಂಕ ಬೋಡ ಆಪನಾಥ ಮರ್ದು ನಮ್ಮ ದಿಕ್ಕದ ಕೊಟ್ಟು ಉಂಡು ಹಿರಿಯಾಕಲು ಬಂತೇರು ದುಂಬು ಪರಬೇರೆ ಗೊಲ್ಲ ಕೊಲ್ಪು ನಾ ಒಂದು ತಾತ ಇದ್ದ ಗಂಜಿದ್ದಿಲ್ಲ ಜೋಕುಲೆ ಸೀತ ತೆಮ್ಮ ಸುರಂಡ ಕೆಂಡತ್ತ ಜೋಕುಲು ಒಂದು ಅಲ್ಪನ ಅಕಲೆ ಒಂದು ಓಮದ ಪಲದ್ದೆ ಮಾಡ್ತೀವಿ ಜೋರು ಸೀತ ಅಂಡ ಪೊಂಗಾರ ಧೈರ್ಯನು ಬೆಚ್ಚ ಮಲ್ತಿ ತರಕ್ಕೆ ಬಾಂಡು ಕೂಲಿ ಗುತ್ತಾಡು ಸುರಂಡ ಓಲಂಬುಡದ ನೆನ್ನು ಅಲ್ತಿದ್ದೀನಿ ನಿನ್ನ ದಿಕ್ಕದ ಒಡ್ಡಿತ್ತಿನ ಇಲ್ಲ ಯಾ ಜನನ ಬಿತ್ತಿಲ್ಡು ಉಂಡು ಬಿತ್ತಿಲ್ಡು ಜನ ಎಲ್ಲ ಚಿಲ್ಲಿಗೆ ಬೋಲ ಇತ್ತ ದಿಕ್ಕದ ಒಡ್ಡೆ ನಮ್ಮೆಲ್ಲ ಓಮಂಡ ತಾತ ಇಂಡೆ ಇಜ್ಜಿ ಜೋ ಮಾತ ಮೇಕಾಯಿ ಬೆಲ್ಲ ಕಂಡ ನಾ ಆಗೊಂದು ಬೆಲ್ಲ ಕೊರು ಒಂದು ನೀರುಳ್ಳಿ ಕೊರು ಒಂದು ಇತ್ತ ಬೆಲ್ಲ ಉಂಡ ಇಲ್ಲ ಅಲ್ಲಿ ಈತ ಬೇಕಾದ ಸಾಮಾನು ಉಂಟು ಚೀಪೇದ ಅಂದಪ್ಪ ಮರ್ದು ನಂಗೆ ಪ್ರಕೃತಿದ ನಡುಟೆ ಉಂಡು ಪ್ರಕೃತಿ ನಾಡು ಇತ್ತ ಆಟಿ ತಿಂಗಳು ಮನ್ಪಣ್ಣಮ್ಮ ಆಟಿ ತಿಂಗಳು ಆಲೋಚನೆ ಮಾಡ್ಬೋದು ಉಂಡು ಆಟಿ ತಿಂಗಳು ಆಸೆ ಎಲ್ಲ ಉಂಪುನು ಆಟಿ ತಿಂಗಳು ತಿನ್ಪುಣಂಜಿನ ನಮ್ಮ ಬಿತ್ತಿಡಿತ್ತಿನ ಪೂರ ಎತ್ತಲ್ಲ ಇರೆಲ್ಲ ಕೊಡಿಲ್ಲ ತಪ್ಪುಲ ಬೇರ್ಲ ಅಂದು ಪುರ ತೇವ ತಜಂಕ ಬೆಕ್ಕುಲೆನ್ ಪುರ ಇತ್ತ ಅವೇನು ಏರ್ಲ ತಿನ್ಬುದಿಯರು ಕೊಂದರೆ ಆಯ್ತಾ ಗುರ್ತಾಳಜ್ಜಿ ಉಪ್ಪುನೆ ಮತ್ತೆ ಪೆಲಕಾಯ್ದ ಪೊರ್ತುಡು ಪೆಲಕಾಯಿ ತಿನ್ನೋಡು ದುಂಬು ಬಂಜಿ ತಿಂಜೋಡಂದಂಡ ಗುಜ್ಜದ ಗಜಪು ಏರು ಪೆಲತಾಡಿ ತಿನ್ಪೇರು ಏರು ಪುಲ್ಟ ಬಿತ್ತು ತಿನ್ಪೇರು ಆಗಲೇ ಗಂಟು ಬೆಣ್ಣೆ ಸೊಂಟ ಬೆಣ್ಣೆ ಏಪಲ ಬರಂದು ಆತು ಔಷಧಿಯ ಗುಣ ಉಂಟು ಅವು ಈಟು ತಿನ್ಬಿಡು ಹೊಸ್ತತ್ತ ನಮ್ಮ ಪಚ್ಚಿಲ್ ತಿನ್ಬಿಡು ಬೆಳತಾರ ತಕ್ಕು ಪೆಲತಾರಿ ತಿನ್ನೋಡೆ ಪೆಲತಾರಿಡ್ಲ ಪುಲಿತ ಬಿತ್ತಿಡ್ಲ ನಂಗೆ ನಮ್ಮ ಎಲುಕುಲೆಗೆ ತಿಕ್ಕೊಂಡಂಚಿನ ವಸ್ತವು ಮತ್ತೆ ಪುಲಿತ ಬಿತ್ತನ ಒಂದು ಸೂಟು ಸೂಟು ತಿನ್ನೋಡಿ ಸೂಟು ಪೊತ್ತುದೇ ತಿನ್ಪುಂಡು ನಮ್ಮ ಇತ್ತೆಲ್ಲ ತಿನ್ನಲೆ ಇತ್ತ 14 ವರ್ಷದಾಗ್ಲಿಗೆ ಗಂಟೆ ಬೇನೆ ದುಂಬು ಪಾರ ಬೇರೆ ಗಂಟೆ ಬೇನೆ ಬೊಕ್ಕರೇನತ್ತು ಎನ್ನ ಅಮ್ಮೇರೇನೆ ಅನ್ಬಿಡು 17 ವರ್ಷ ಮುಟ್ಟಾಳ ತಾರಿಗೆ ಬಂದಿದ್ದ 6 ಸರ್ತಿ ಅದೇ ಆಗಲೇ ಗಂಟೆ ಬೇನೆ ಎತ್ತಿನ ಫಾಸ್ಟ್ ಫುಡ್ ಇತ್ತ ಬಾಯಿಗೆ ರುಚಿ ಉಳಗೆ ದಾಳ ದಿಕ್ಕೋಜಿ ಕಣ್ಣಿಗೆ ಸೌಂದರ್ಯ ಬಣ್ಣದ ಗಡನೆ ತೂಪಿ ಭಾಗ್ಯಗಳು ಪುರ ಪಾಪದ ರಾಶಿಗಳು ಕಾಪುಡೆ ನಾನು ದೇವಿ ತೂ ಮಾಯಲು ಹಿಡಿದು ತುಯ್ಯಾರ ಪುಟ್ಲು ತಿನ್ನಾಂಡು ಮತ್ತೆ ಇಂಚಿನ ಪುರ ಅಂದೇ ಕುರುಪುರ ನಮ್ಮ ಅಂದೇನು ಏಪ ದೂರ ದಿಯಾನ ಅವು ನಮ್ಮ ಮುಖ ಮುಟ್ಟುಜಿ ನಮ್ಮ ಅಂದಕ್ಕೆ ಏಪ ಬಿಲಗೋರ್ಪ ನಮ್ಮ ಅವನ ಏಪ ಮುಟ್ಟು ಬೊಟ್ಟಿ ನಮ್ಮ ಜಾಲ್ಡೊಂದು ತೊಳಸಿ ಪುಂಡು ಹಿಂದುಳ್ಳಂದು ಬಂದ್ಬಿಡತ್ತೆ ಏರ್ನ ಜಾಲೊಂದು ತೊಳಸಿತ್ತು ಆ ತೊಳಸಿ ತಪ್ಪುನೊಂಜಿ ಏಪಲಾರ ಒಂಜಿ ಮೂಸುಂಡ ಒಂಜಿ ತಿಂಗಳಿಗೆ ನಂಗೆ ಯಾವುಂಡು ಒಂದು ನೆಟ್ಟುಂಡು ಬೊಟ್ಟಿ ಪಾಲೆದ ಮರ ಏಪಲ ಉಪ್ಪುಂಡು ಅటు ಕೆತ್ತೆ ಉಪ್ಪುಂಡು ಅటు ಪೇರು ಉಪ್ಪುಂಡು ಆಟಿ ದಮಸೆ ಧಾನ್ಯ ದಯಪರೋಡೇನು ಹಾಂ ನಮ್ಮ ಈ ಆಟಿ ಇಡೀ ನಮ್ಮ ತಿಂದಿನಟ್ಟು ಎಲ್ಲ ವಿಷ ಅಂದುತ್ತನಂದ ಆಟಿದ ಅಮಾಸೆ ಧಾನ್ಯ ಈ ಪಾಲೆದ ಮರತ ಕೆತ್ತದ ಪೇರನ್ನು ಪರಂಡ ಅವು ನಮ್ಮ ವಿಷಯವನ್ನು ಪೂರ ದೆಪ್ಪುಂಡು ಎದುರದ 11 ತಿಂಗಳು ನಮ್ಮ ನಾವು ಕಾಪುಂಡು ಬಾಕಿ ದಿನ ಐಟ ಔಷಧಿಯ ಗುಣ ಉಪ್ಪುಜಿ ಉಪ್ಪುಜಿ ಆನಿ ಮಾತ್ರ ಉಪ್ಪುಂಡು ಅವನು ಭಾರಿ ಸ್ವಾರಸ್ಯ ಪ್ರತಿ ಒಂಜಿ ಮರಕ್ಲೆಗೆಲ್ಲ ಒಂದೊಂದು ಗುಣ ಒಂದುಂಡು ಎಂಚ ಪ್ರತಿ ಒಂಜಿ ದೈಕ್ಲೆಡ್ಲ ಒಂದೊಂದು ಮರದುಂಡು ಅವು ನಂಗೆ ಗೊತ್ತುಜಿ ಈರುಂದೇನು ಮಾತ ಆ ಬೇರ ಒಂಜಾತ ಎಂಕುಲು ತಪ್ಪು ಮಾತ ತುಯ್ಯ ಬಹುಶಃ ಆ ತಪ್ಪು ಎಂಕುಲು ಮುಲ್ಪ ಸಾಮಾನ್ಯವಾದ ತೂತಿನ ಇಚ್ಚಿ ಅಂದು ಮುಲ್ಪ ಅಜ್ಜಿ ಉರುಡೆಜ್ಜಿ
ಹಿರೇಗೋಲ್ ತಿಕ್ಕೊಂಡು ಗುಲ್ಬರ್ಗ ಯಾನು ಬೇತೆ ಬೇತೆ ಒಳ್ಳೆ ದೂರ ದೂರ ಪೊಂಡ ಅವಳು పోదు గుడ్డే పోదు ఇంకా కోటలాన మునుకూరు అంచిపోయిన వాళ్ళు వాళ్ళు తప్పు ఉండు వల్ల కొడి ఉండు అన్నాడు పోలేదు వండ ಗೊತ್ತು జవులు బర్స వస్తుంది ಯಾನು ಮುರ ಕೋಡೆ పోయినా ಬಂದೆ ನನ್ನೋರು ಅನ್ನಿಗಳು ಬಣ್ಣ ಒಂಜಿಗೋನಿ ಕೊನ್ನ ತಗೊಳ್ಳಿ ಎಂಚ ಪ್ರತಿಯೊಂದು ಎಂಕುಲು ಕುಡಂಜಿಂಗ್ಲೆ ಭಾರಿ ಖುಷಿ ಆನಿಂದಾಕೆ ಅನ್ನಾಗ ನಮ್ಮೊಂದು ಇಲ್ಲದ ಎದುರುಡು ಬಲ್ಲೆ ಬತ್ತನ ಇನ್ನು ಕಡ್ತು ದಕ್ಕೋ ನಾಮ ಅಂಡ ನಮ್ಮ ಈಶ್ವರನ ಇಲ್ಲದ ಎದುರುಡೆ ಪ್ರಕೃತಿಯ ನಮ್ಮನ್ನು ಸ್ವಾಗತ ಮಾಡ್ಕೊಂಡು ಬಹುಶಃ ಒಂದು ಮಾತ್ರ ನಂಗೆ ಭಾರಿ ಖುಷಿ ಅದು ಕಾಣೆ ಇಲಾಖೆ ತೂನಾಗ ಎದುರು ಫುಲ್ ಪಚ್ಚ ಪಜಿರು ತೂನಾಗ ಅಂದು ಏರು ಪಚ್ಚ ಪಜಿರಿಂದ ಕುಡಂಜಿ ಉಂಡು ಏರೆ ಕಾರ್ ದಾಡಿ ಬೇನ್ಲ ಕೂಡ ಏರು ಗಂಡು ಮಿತ್ತು ಮಿತ್ತು ಮಾತ್ರ ಬೇನ ಬರ್ಕೊಂಡು ಅವು ಕಾಂಡೆಲ್ಲ ಹಾಕಿದು ಆ ಪಜರಿಗೆ ಪನಿ ಬುಡ್ದಿನಟ್ಟು ನಡಪೋಡು ಬುಡಂದು ಎನ್ಮದಿನ ನಡಪುಲೆ ಆ ಕಾರ್ ದಾಡಿ ಬೇನೆಲ್ಲ ಬಿರಲ್ದು ಬೇನೆಲ್ಲ ಗಂಟೆ ಬೇನೆಲ್ಲ ಅವು ಸರಿ ಮಾಡ್ಬೋದು ಜೋಡು ಬಾಡ್ರೆ ಬಲ್ಲಿ ನಮ್ಮ ಕಾರ್ ಕಲ್ಲು ಪೂರ ಒತ್ತೋಡು ಭೂಮಿ ಹಿಡಿದು ನಡಪೋಡು ನಮ್ಮ ಇತ್ತ ಭೂಮಿ ಏರೆಗಳ ಸ್ಪರ್ಶ ಆಬಜಿ ಕಾಪುಂಡ ಭೂಮಿ ಹಿಡಿದು ನಮ್ಮ ಒಂತೋಡು ದಿನಕ್ಕೂ ಹೊರನಲ್ಲ ಇತ್ತ ನಮ್ಮ ಕರೆಂಟನ್ನು ಮುಟ್ಟಿನ ನಮ್ಮ ಜಾಯಿ ಜೋಡು ಬಾಡ್ನು ನಮ್ಮ ನಾವು ಮುಟ್ಟಿನ ಹಳ್ಳಿಂದು ನಮ್ಮ ಮಧ್ಯಾಹ್ನದೊಂಬಗು ಈರು ಕೊಡೆ ಬತ್ತುన్నారు ಯಾನ್ ಜೋಡು ಬಾಡುನೆ ಆರು ಕಾಲಿ ಕಾಡು ನಡಪುವರು ದೊಂಬು ಏರೆಗೆ ಚಾಕುನು ಬೆಗಾರನು ನಂಕರಾಡು ಜನಕ್ಕೆ ಮಾತ್ರ ಆ ರೆಗ್ ಕಾಲಿ ಕಾಡು ನಡತನೆ ಆಗಿ ಬೆಗಾರುಜಿ ಪಂಡ ಭೂಮಿ ಡುಪ್ಪುತ್ತೆ ಒಂದು ಒಯ್ಕೊಂಡು ಆ ಕಾಲಿ ಕಾಡು ನಡತಂಡ ಐತಾತ್ ಆರೋಗ್ಯ ಒಳ್ಳಜ್ಜಿ ಇತ್ತದಂಚಿನ ಒಂದು ಸಿಕ್ ಬರ್ರೆ ಕಾರಣ ಇತ್ತೆ ಡಾಕ್ಟರ್ನಗಳು ದಯ ಬಂದು ಇತ್ತ ಕೋಟಿ ಕೊಡ್ದು ಡಾಕ್ಟರ್ ಆತು ದುಂಬು ದೇವರ ಡಾಕ್ಟ್ರು ಅತ್ತೆ ಅಪ್ಪೆ ದೇವರು ಮರ್ದು ಕೊಡ್ಕೊನಾರು ಇಂದು ಮೂಜಿ ದೇವರು ಅಪ್ಪೆ ದೇವರು ಮರ್ದು ಕೊಡ್ಕೊನಾರು ಅಕ್ಲೆ ಭೇದೋಪೇರಲ್ಲಿ ಇಡೀ ಶರೀರವನ್ನು ತೂಪನ ಅಕ್ಕಪ್ಪನ ಮೂಜಿ ಜನಕ್ಕೆ ಮಾತ್ರ ಬೇತೇರೆಗಳ ಅವೇನು ತೂಪನ ಅಕ್ಕಜ್ಜಿ ಉಂಡೆ ಈ ಮೂಜಿ ಜನಕ್ಕೆ ಮಾತ್ರ ಈ ದೇವರಿಗೆ ಬೊಕ್ಕೊಂಜಿ ಅಪ್ಪೆಗೆ ಬೊಕ್ಕೊಂಜಿ ಮರ್ದು ಕೊಡ್ಕೊಂಡು ತಗೊಂಡಾಗ ಎಂಕುಲು ಆ ಈಶ್ವರನ ಪಾತಿರೋಡು ಬಂದು ಎತ್ತೋ ದಿನ ತಂಗ ಕನ ಅಣ್ಣ ಕಾಂಡದ ಪೊರ್ತುಡು ಆಡು ಏಪ ಹೊತ್ತು ಮುಲ್ಪ ಜನ ತಪ್ಪರೇಜ್ ಹೆಜ್ಜೆ ಮಾತೆಲ್ಲ ಬತ್ತದು ಏತು ವರ್ಷ ಅಂಡು ಈಶ್ವರನ ನಾನು ಮೂಲ ಇದೇ ಬರ್ತದೆ 40 ವರ್ಷ ಅಂಡು 40 ವರ್ಷ ಅಂಡತೆ ಇದೇ ಅದು ಎಣ್ಣ ಇಲ್ಲೇ ಬಿಟ್ಟು ಈ ಜಾಗದೇ ತೊಂದು ಒಂದು ಕೋತು ಬಾರ್ದು ಉಳಿದಿತ್ತೇನೆ ಒಂದು 92 ದುರ್ಘಟನೆ ಇಲ್ಲಿ ಓಕೆ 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 ಆ ನೀರು ದಿನ ಮುಟ್ಟಲು ಎತ್ತು 1000 ಜನಗಳು ಬತ್ತು ಪೇರಿಡೆ 1000 ಹತ್ತಪ್ಪ ಅದು ಹೆಚ್ಚನೆ ಪ್ರತಿ ಒರಿಯಲ್ಲ ಆ ಬೇನೆ ಬೇಜಾಡು ಬತ್ತಿನಗಳು ಒಕ್ಕ ಬನ್ನಾಗ ಆತ ಮೋನೆಡ್ ತೆಲಿಕೆ ಇಟ್ಕೊಂಡು ಅಂದು ಇನ್ನು ಮುಟ್ಟ ಅಂಚನೆ ಆತಂಡು ಎಂಕುಳು ನಮ್ಮಿನ ದೇವರ ದೈವಲೊಂದು ಮಾಡ್ತದೆ ಎಂಕುಳು ಕೊರಪುನು ಮಾತ್ರ ಒಯ್ಕ ಮಾತ್ರ ಮರದು ಕೊರ್ಪುನು ಸರ್ಪ ಸುತ್ತು ಕೆಂಪು ಮಂಜಲ್ ರೋಗ ಪಟಿಕೆಟಲ್ಲಿ ಕ್ಯಾನ್ಸರ್ ಪೂರ ಇರೋ ಮೇಲ್ದು ಗಜ್ಜೆ ಬಿಡ್ನ ಬೇತೆ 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 ಹುಳ ಇದ್ದು ಹೂ ಪೂರ ಉಂಡು ಪೂರ ಆಸ್ಪತ್ರೆ ಬುಡ್ನೇ ಇಡೇ ಬರ್ಪುಣ ತಂದೆ ಹೊಸತಾದು ಬರ್ಪು ಜೇರು ಇತ್ತ ಸರ್ಪ ಸುತ್ತ ಅನ್ಲ ಹೊರ ಡಾಕ್ಟರ್ ಅಂದರೆ ಪೋದೇ ಬರ್ಪಿನಿ ಮಂಜಲ್ ರೋಗ ಅನ್ಲ ಪೋದೇ ಬರ್ಪುನು ಇತ್ತ ಈಯೋಡೊಂದು ಮಂಜಲ್ ರೋಗಲ್ಲ ಪಡಿಕೆಟ್ಗಲ್ಲ ಈಯೋಡ್ದಂಚಿನ ಏಪಲಜ್ಜಿ ಮತ್ತೆ ಹ್ಞೂ ಕೊಂಚ ಕ್ಯಾನ್ಸರ್ ಅವು ಉಂಡೆ ಅವು ಮತ್ತೆ ಎಲ್ಲವೇ ಇದು ದುಂಬು ಇತ್ತಂಡ ಸೀಕ್ ದುಂಬೆ ಎತ್ತಿನ ಇತ್ತೆ ಒಂಜಿಲ ಹೆಚ್ಚಜ್ಜಿ ಅಜ್ಪ ವರ್ಷ ಗೊರ ಒಂಜಿ ಬರ್ಪುಣ ಒಂದು ಉಂಡಾಯ್ತು ಯಾನು ಎಕಡೆ ಬಂದಿತ್ತು ಒಂಜಿ ಆ ಗುಳ್ಳೆ ಬುರ್ನ ಅವೇನು ಅಲ್ಲ ಅಜ್ಪ ವರ್ಷ ಗೊರ ಬರಿ ತೂ ಓಡಿಗೆ ಇತ್ತೆ ಬೇತೆ ಬೇತೆ ಕೆಲವು ಸೀಕ್ಲೆಗೆ ಇನಿ ಮುಟ್ಟವ ಡಾಕ್ಟ್ರಿನ ಹಾಕ್ಲೆಗೆಲ್ಲ ಮರದನ್ನು ಪತ್ತೆರೆ ಸಾಧ್ಯನೇ ಹತ್ತಿಜಿ ఉందప్ప ఇంకులో పాతిరందు పోండ ఆత్ అనుభవ ఇడ్డ ఉండు ಎಂಕಲ್ದ ದಾದಂಡು చెప్ప వీరిన వారి మల్ల మనస్ యాన్ పాతిరందు మన్న పనుపు బహుశా ఈశ్వరన్నే ఇనికానಗ ಮಾತಿರಡಲ್ಲ ಈಶ್ವರನ ಬಾರಿ ಮಾತಿರ ಡೌಟ್ ಉಂಟು ಒಂಜಿ ಮರ್ದು ಬತ್ತಿನ ಕಲ್ಡ ಏತ್ ಕಾಸ್ತಿತ್ತು ನೋಡಿ ಯಾನು ಕಾಸು ಆಯ್ತು ಜೊತೆ ಹೆಂಗೆ ಕಾಸು ಮಲ್ಪುಂಡ ಮದ್ದಂದ ಕೈತು ಮಲ್ಪಲಿ ಇರ್ನ 500 ಸಾವಿರ 5 ಸಾವಿರ ಮಿತ್ತು ಒರಿ
ಕಾಸ್ತ್ ಜತೊಂದುಂಡ ಈಶ್ವರನ ನಿಂಗಿರ್ತಾರೆ 3rd ಫ್ಲೋರ್ ತೂತೋಡು ಮುರಳ್ನವರಿ ಬತ್ತನಾರು ಈರನ್ನ ಜಾತಿ ಮಲ್ಲ ಇಲ್ಲು ಕಟ್ಟುವಾರ ಅರ್ಧ ವಾಸಿ ಅಂಕಲ್ ಕೊರಪ ಅಂದು ಅಯ್ಯೋ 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 ಹೆಂಗೆ ಕೊಡ್ತೇವೆ ಗಾಡಿ ಲಂಚನೆ ಒಂದು 10 ವರ್ಷ ದುಂಬಿ 2-3 ಜನ ಬಂತಾರೆ ಗಾಡಿ ಜೊತೆ ಕಲ್ಪದ ಲೈಸೆನ್ಸ್ ಮಲ್ಪದ ಕೊರಪ ಇರಾಗಿ ಹೆಂಗೆ ಕೊಡ್ಸಿ ದೇವನ ಇತ್ತೆ ಸ್ವಾರ್ಥದ ಅಂತಿನ ಬದುಕಿಡು ಅಲ್ಪ ಲಾಭ ತೂಪಿನ ಇಪ್ಪು ಅಂದು ಅಂಡ್ ಈಗ 40 ವರ್ಷದಿಂಚಲ್ಲ ಇದು ಪ್ರಾಮಾಣಿಕವಾದ 40 ವರ್ಷ ದುಮ್ಮತ್ತು ಯಾನು ದುಂಬಿ ಎಲ್ಲಿ ಪುನಾಗನೇ ಅಜ್ಜೇರಿ ಅಂಡ ಕೊರುವಂತೀರಿ ಮರ್ದು ನಮ ವಾಲ್ಪ ಉಂಡು ಬೇರೆ ಒಯ್ತುಕೊಂಡು ಅಂದು ಅಲ್ಲ ಗುಣ ಅದು ಬಂದಾಗ ಇರ್ನ ಮನೆಡು ಜೊತೆ ಖುಷಿ ಇಪ್ಪು ಅಕ್ಕನ ಖುಷಿ ಬೇತೇನೆ ಅಂಕಲ ಖುಷಿ ಇದ್ದಾವೆ ಏತೋ ಸಾರ ಜನಕ್ಕೂ ಮೂಲ ಬಾತ ಸರಿ ಆತನ ಉಂಡು ಯಾನು ಮಲ್ತೇನತ್ತು ಆ ಬೇರೆ ಮರದು ತಪ್ಪು ಮಲ್ತೇನೆ ಕುರ್ನ ಕೈಯೊಂದು ಅತ್ತಿ ಈಗ 1000 ಶರಣ ಒಂದು ನಮ್ಮ ಈಶ್ವರನ ಬರೀ ಪವಿತ್ರವಣಿಸಿತನ ಇಲ್ಲು ಬಲೆ ಈಶ್ವರನ ಇಲ್ಲು ತೂನಗನೆ ಭಾರಿ ಖುಷಿ ಬಹುಶಃ ಈ ಗೋಡೆ ಅವಾರ್ಡ್ ಅತ್ತನ ಪ್ರತಿ ಒಂಜಿ ಕಡೆಟ್ಲ ಒಂದು ಮಾತು ಪ್ರಶಸ್ತಿ ಪುರಸ್ಕಾರನ ಈಶ್ವರನೇ ನಾಡೊಂದು ಬೋತಿನತ್ತು ಅವೇ ನಾಡೊಂದು ಇರ್ನ ಮುದ್ದಿಲು ಬೈದಿ ಅಂದಪ್ಪ ದೇವನ್ನಾಗ ಈತ್ ಮಾತ ಪ್ರಶಸ್ತಿ ಪುರಸ್ಕಾರ ಮಾತ ತೂನಾಗ ಎಂಕುಲು ಏನದಿತ್ತ ಈಶ್ವರನ ದಾದಾನ ಮಲ್ಲ ದುಡ್ಡು ಆಸ್ತಿ ಅಂತಸ್ತು ಮಂದೇರಿ ಈಶ್ವರನ್ನೇ ಮಾತ್ರ ಅಂಚನಲ್ಲ ಇತ್ತಲ್ಲ ಇತ್ತೆಲ್ಲ ಇಲ್ಲಾಡಿ ಬತ್ತ ಅಂಗಿ ಬಾಟ್ರಿದ್ದಿ ಇತ್ತೆಲ್ಲ ಅಂಚೆನಪ್ಪ ಸನ್ಮಾನ ಮತ ಮಲ್ದೇರಿ ತೂಲೆ ಪೂರ ಮೇಲೊಂದು ಮಾಡ್ತದೆ ಈತ ಬುಕ್ಕುಲು ತೂನಟ್ಟುಂಡಾಯಿರು ಓ ಓಕೆ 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 ಇಂದು ತೂತೀನಿ ಇಜ್ಜ ತೂಲೆ ಮೇದ ಮಿತ್ತೆ ತುಂಡು ಅವೇನು ತೂಲೆ ಇಂದನ್ನು ಮಿತ್ತದ ತೂಲೆ ಪುಸ್ತಕ ಓದು ನಾತೊಂಜಿ ಐತ ಜ್ಞಾನ ಬೇತೇನೆ ಅವು ಬೇತೇನೆ ಇತ್ತ ನಾವು ಮೊಬೈಲ್ ಬಿಸಿ ಅವೇನು ಅವು ಪೋಪುಂಡು ಇಂದು ಪೋಪುಜಿ ಎಂಕಿತ್ತ ಬೇಜಾರಾಪು ನಿಂಚಿನ ಗಂಡ ನನ್ನ ಕೆಲವು ಬುಕ್ಕು ಕೊನೆ ನೀನು ಕೊಡ್ಜೀರಿ 150 ವರ್ಷ ದುಂಬುದ ಈಡಕ್ಕೆಣ್ಣ ಆಡಕ್ಕೆಣ್ಣ ಅಂಬೇಡತ್ತಿನ ಬನ್ನಿ ಬೇತವಲ್ಲ ದಿಕ್ಕುಜಿ ನಾನು ಬುಕ್ಕು ಯಾಣ ಎಣ್ಣ ಕೆಲವು ಬುಕ್ಕು ಓಡೋದು ಇಡೀ ಕುಡ್ಲ ತಿರುಗೋದು ಉಡುಪಿ ಕಾಸರಗೋಡು ಬೋಡೆ ಇತ್ತಂಗ ಬುಕ್ಕದ ದಾರೆ ಮರತು ಹೋಗ್ತಾನೆ ದಪ್ಪದ ಬುಕ್ಕು ನಾನು ಓದಿನ ಇಡೀ ನೆತ್ತ ಅಂದರೆ ಕ್ಷೇತ್ರದಲ್ಲ ಎಂಡ ಬಾಯಿ ಪಾಠ ಇತ್ತೇನೆ ಪೂರ ಇನ್ನ ಗುರುವಾಯೂರು ಅಯ್ಯಪ್ಪನನ್ನ ಕ್ಷೇತ್ರ ಪರಿಚಯ ಪೂರ ಇನ್ನ ಕಂಚ ಕಾಮಾಕ್ಷಿ ಆತನ ನನ್ನ ಬೇತೆ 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 ಪೂರ ಆ ಬುಕ್ ಕೊಡಿದ್ದೇನೆ ಗುರುವಾಯೂರದ ಭಟ್ರಿಗೆ ಜೋಕುಲು ಜನ ಎನ್ಮನೂದು ವರ್ಷ ಐತಿದ್ದು ಆ ಬಾಲ ಅಂಚ ಆ ಬಾಲದ ಮೂರ್ತಿ ನೇರು ಕೊಣತುಗೋರಿಯರು ಅವನ ಏರು ಪ್ರತಿಷ್ಠೆ ಮಾಡ್ತಿರಂದ್ರೆ ಇಟ್ಟಿದ್ದೇನೆ ಪೋಷ್ ಇತ್ತ ನಂಗೆ ಸಾಮಾನ್ಯವಾದ ಇತ್ತ ಇಲ್ಲ ನಮ್ಮ ಯಾಕಡೆ ಪಂಡ್ಯಾನ್ ಮರಿಯಲ್ಲ ಬಂದಾಗ ತೆಮ್ಮ ಜ್ವರ ಬಂದಾಗ ನಮ್ಮ ಇಲ್ಲದ ಮಾಡ್ತದೆ ಜ್ವರ ಬತ್ತನಿಂದ ಎಡ್ಡ ಮುಂಚಿದ ಕಷಾಯ ಬೋಡು ಜಿದ್ದರಿ ಒಂದು ಮಾತಬಾರ್ದು ಬೆಲ್ಲಬಾರ್ದು ಕುಂತುಂಡು ನೀರುಳ್ಳಿ ಬಾರ್ದು ಇತ್ತೆಲ್ಲ ಹಾಕೊಂಡವು ಕಫ ಜಾರುಂಡು ಜ್ವರ ಎಲ್ಲ ಕಮ್ಮಿ ಆಪುಂಡು ಮೂಜೆ ನಾನಿ ಇತ್ತದ ಮಾತ್ರೆ ಆಯ್ತುಂಡು ಆನಿಯೇ ಕಮ್ಮಿ ಆಪುಂಡು ಅವುಗಳ ದೂರಿ ಉಂಡು ಡೋಲದಿಂದ ಅಪಗ ಕಮ್ಮಿ ಆಪುಂಡು ಅಪ್ಪಗನೆ ಕಣ್ಣಿಗೆ ಸೌಂದರ್ಯ ಬಣ್ಣದ ಗಡನೆ ಅಣ್ಣ ತೂಪಿ ಭಾಗ್ಯ ಒಬ್ಬರ ಪಾಪದ ರಾಶುಲು ಅವನು ಇತ್ತದ ನಮ್ಮ ಎಂಕಲ್ನ ಚಿತ್ತಿನ ಜವನೇರಿ ಇರಗಡೆ ಪನ್ಲಕ್ಕನೆ ದುಮ್ಮು ಮಾತ್ರ ಗಂಟು ಮೇನೆ ಹಾಪುನ ಪ್ರಾಯದ ಕ್ಲೈ ಮಾತ್ರ ಅಂಡ್ ಎಂಕ್ಲೆ ಇತ್ತೊಂಚೂರು ಗಾಡಿ ಜತ್ತು ಒಂಜಿ ಚೂರು ನಡಪುನಾಗನೆ ಗಂಟು ಮೇನೆ ಬರ್ಪು ಪಂಡತ ನಮ್ಮ ಶರೀರ ಬೇಲೆ ದಿಕ್ಕು ಜೊತೆ ಕೈಟ್ ಮಲ್ಪುನ ಬೇಲೆ ದಿಕ್ಕೊಂಡು ಕಾರಿಗೆ ಬೇಲೆ ದಿಕ್ಕು ಬಹುಶಃ ಇತ್ತ ನಂಗೆ ಪ್ರಕೃತಿಡ್ ಆ ಪಚ್ಚ ಬಜ್ಜರು ತುಯರನಿಚ್ಚಿ ನಮ್ಮ ಅಲ್ಪ ಅಲ್ಪ ಬಿಲ್ಡಿಂಗ್ ಇಲ್ಲು ಮಾತ ಅವನುಂಡು ಬಹುಶಃ ನಗರೀಕರಣ ಒಂದು ದುಮ್ಮು ನಂಗೆ ಓಲ್ ಪೊಂಡಲಿರಿಗ ಮರ್ದದ ತಪ್ಪು ತಿಕ್ಕೊಂದು ಇತ್ತೆ ಇರು ದೂರ ದೂರ ಪೋಪರ್ಗೆ ದೂರ ದೂರ ಪೋಪುಂಡು ಯಾನು ಇತ್ತಂದ ವಾರ ವಾರ ಗೋಣಿ ಗೋಣಿ ಅನ್ನ 60 ಗೋಣ ತಗೋರಂತೆ ಮಂಜನಾಡಿದ್ದು ಇತ್ತು ಅವಳ ಜವಳ ಪೂರ ಗುಡ್ಡೆ ಲೆವೆಲ್ ಅಂಡು ಅದೇ ಒಂದು ಬೇರೆ ಯಾನು ಕೆಲವು ಬೇರೆ ಕ್ರಾಯ ಕೊನಾರ್ ಪುಣ ಈಶ್ವರ ಬೇರೆ ಗರಡ ಬಾತಲ್ಲ ಒಂದು ಪೂರ ಅಂದ ತಿಕ್ಕು ಜೊತೆ ಒಂದು ಪೂರ ಒಂದೇ ಜಾತಿದ ಬೇರೆ ಬೇತೆ ಬೇತೇನೆ ಅಲ್ಲ ಪೂರ ಎಣ್ಣೆ ದೆತ್ತು ತುಳು ಬೇತೆ ಬೇತೇನೆ ಜಾತಿದ ಬೇರು ಪೂರ ನುಂಗವನ ಬತ್ತು ನುಂಗ ಅದು ಬೇಕಂದಿಟ್ಟು ಮಾಡ್ದೆ ಅಲ್ಲ ಪೂರ ಅವು ಬೇತೆ ಬೇತೇನೆ ಜಾತಿದ ಬೇರು ಈಟು ಕುಪ್ಪಿಲ್ಲ ಓಕೆ ಓಕೆ ಬಹುಶಃ
ಏತು ಕಲ್ತದಾರ ಈಶ್ವರನ್ನೇ ನಾನು ಒಂದು ಐದನೇ ಹುಟ್ಟಾಟಿ ಐದನೇ ಮುಟ್ಟ ಓದಿನಾರಿಗೆ ಸ್ವಲ್ಪ ಈತ ಪುಸ್ತಕ ಮಾತು ಓದಾರದ ಅದು ಸ್ಫೂರ್ತಿ ಪಂಡ ಎಲ್ಲಿದ್ದಿಂಚಿಲ್ಲ ಓದು ನೇನು ಬಿಡ್ತಿಜ್ಜಿ ನನಗೆ ಇಂಗ್ಲೀಷು ಗೊತ್ತಿಜ್ಜಿ ಕಂಡ ನೀನು ಭಾಗವತ ಕಾರನ್ನಲ್ಲ ಯಾನ ಎಲ್ಲಿದ್ದಿಂಚಿಲ್ಲ ಓದು ನೇನು ಬಿಡೋದೇನಿರ್ದು ಅದನ್ನು ಬಾಯಡ ಅಕ್ಷರ ಪಠಣ ಆಪುಂಡು ಇಂದೇನ ಗುರುಕುಳು ಬಂದಿನ ಕೈತಾಳು ಉಳ್ದನ ಏತು ಸಾಲೆ ಹೋತಾರು ಏಟು ಆವಡು ಬಂದಕ್ಕೆ ಪತ್ತನೇ ಆವಡು ಏಳನೇ ಅಂಡ ಯಾವಾಗ ಎಂಚ ಏಳನೇ ಅಂಡ ಯಾವನು ಬಾಯಿಡ ಅಕ್ಷರ ಪಠಣ ಹೊಡ್ಚ ಅಂದೆ ಯಾನು ಸತ್ಯ ಸಂಗತಿ ಬಂತು ನಂಗೆ ಕಲ್ಪದೂರ ಭಾಗವತಿಗೆ ಇಂಕ ಯಕ್ಷಗಾನಗಳ 4 ಜನ ಗುರುಣಗಳು ಪ್ರಕಾಶ್ ಚಂದ್ರ ಬಾಯರು ಸಂಗೀತವು ಅನಂತ ಶೆಣೈ ಬೀಸಿರೋಡು ಮೊದಲೇ ಮಂಜುನಾಥ ಭಟ್ರ ಕಟೇಲ್ ಹೆಜ್ಜೆಗಾರಿಕೆ ಪುತ್ತಿಗೆ ತಿಮ್ಮಪ್ಪರಯ್ಯನ ಗುರುಕುಲು ಭಾಗವತಿಗೆ ಅದ ಈ ಇಂಕ್ಲಿ ಗೊತ್ತಿಜ್ಜಣ್ಣೊಂದು ಈಶ್ವರನ್ನೇ ನಾಟ್ಯ ವೈದ್ಯರಾದ ಐತೊಟ್ಟಿ ಯಕ್ಷಗಾನದ ಕಲಾವಿದಲ್ಲ ಒಂದು ಪ್ರಿಯಲ್ಲ ಅಂತೀರ್ ವಾಸ್ತುಶಿಲ್ಪಿಲ್ಲ ಅಂದು ಓಕೆ ಕೋಡ ಮುನ್ಕೂರು ಬಾಯ ಅಂಡೆ ನಿನ್ನ ಕಟೀಲು ಗುಂಜಿ ಕೊಡಿ ಬೋಡು ಒಟ್ಟು ಅಂಚನ ದೇವಸ್ಥಾನದ ಐತ ದೇವಸ್ಥಾನ ನಾಗಬನ ಪೂರ ಇಲ್ಲದ ನಕ್ಷ ಪೂರ ಮಲ್ತು ಕೊಡ್ಬನೆ ಪೂರ ಅಂದಪ್ಪ ಒಕ್ಕ ಒಂಜಿ ಈಶ್ವರನ್ನ ನಿಖಲಂಚಿದ ಹಿರಿಯಕಲ್ ಬಂದ ಹತ್ರ ಪಾತೆರ ಕಲ್ತಿನ ವಿದ್ಯೆ ಒಡೆಗಳ ಕಾವೇನು ಕಂಡು ರಾಪಜಿ ಎರೆಗಳ ಕೊರೋಡಾತೆ ಬಾಕಿ ಸಂಪತ್ತನ್ನು ಪೂರ ಕಂಡುವೇರು ವಿದ್ಯೆಯನ್ನು ಕಂಡೇ ರಾಪಜಿ ಕೊರೋಡಾತೆ ಅಂದಪ್ಪ ದುಡ್ಡು ಬೇಜಾರಾಪಣೆ ನಾನು ಅಲ್ಪ ಕೋತರು ಇತ್ತೆ ಅಂದು ಬಂದೆ ನನ್ನ ಗುರುಕುಲ ಮಠ ಬರೆದು ಕೊಟ್ಟಿನ ಕೆಲವೊಂದೇ ಕುಲ್ಪುರ ನಾನು ಸೂಟಿಗೆ ಹಾಸಿಡ್ಬಾರ್ದು ಫಲ ಐತೆ ಮುಟ್ಟಿಗೆ ನೆಟ್ಟು ಕಮ್ಮೋಗು ನೆತ್ತ ಕಂಗದಂದು ಬಾರ್ದು ಪುಣತೆ ಐಟ ಮುಡ್ಡಲ್ಲಿ ಡಿಡಿಟ್ಟೆ ಇಲ್ಲೋ ಕೆಲ ಆಡ್ಬಾರ್ದು ಟೂಪೆ ಮೇಲ್ದ ಮಾತ್ರ ಹಾಕೊಂಡು ಪ್ಲಾಸ್ಟಿಕ್ ಉಳಾಯಿ ಪೂರ ಮಣ್ಣು ನನ್ನ ತಪಾಸ್ ಮಾಡ್ಕೊಂಡಲ್ಲಿ ಹೆಂಗೆ ತಿಕ್ಕರೆ ನನ್ನ ಬುಕ್ಕರು ಒಂದು ಸೂಟ್ ಗ್ಯಾಸ್ ಬುಕ್ಕು ಹೋಗಿ ನನ್ನ ಗುರುಕುಲು ಬರೆದು ಕೊಡ್ತೀನಿ ಇಂದಪುರ ಕೋಟಿ ಕೊರ್ನಲ್ಲಿ ತಿಕ್ಕೊಂಡ ಅವೇನು ಸಂಪಾದನೆ ಮಲ್ಪೆ ಆಪಜಟ್ಟೆ ವಿದ್ಯಾರ್ಥಿ ಮಿತ್ರದ ಸಂಪತ್ತೇ ಇಜ್ಜಟ್ಟೆ ಅವನು ಮಾರ್ಯಾರಲ್ಲ ಆಪಜಿ ಬೊಕ್ಕ ಒಂಜಿ ಇಂಗ್ಳು ಕೇಳೋದು ಗೊತ್ತಾ ಇರ್ನ ಇಲ್ಲ ಇದ್ದ ಮರ್ದಿದ್ದೆ ತೊಂಡ್ರೆ ಕೋಟಿ ಕಟ್ಲೆ ಆಸ್ತಿ ಪುನಃ ಎಲ್ಲ ಬರ್ಪೆಗೆ ಬಡಪತ್ತ ಬಡಪತ್ತ ಅಂದು ಪಾತ್ರದ ಆಗಲೇ ಫೋನ್ ಆಲ 10 ರೂಪಾಯಿ ಕೊಡ್ಪೇನು ಬಂದು ನಾನು ಕೊಟ್ಟಿನ ಮರ್ದು ಬರ್ತೀನಿ ನಾನು ಪಾತ್ರೆ ನಾವು ಗೊತ್ತಾಗ್ಬಿಡತ್ತಾ ಆಗಲೇ ಫೋನ್ ಆಗಲ್ಲ 10 ರೂಪಾಯಿ ಕೊಡ್ತೀನಿ ನೋಡಿ ಬಸ್ಸಿಗೆ ಹೋಗಿ ಮಲ್ಲ ಕೋಟಿ ಆದೇಶ ನಾವು ಇಂಗ್ಲೆಂಡ್ ಬೊಂಬೈ ಅಂಟಿರೋ ಕೆಲವು ಫೋನ್ ಮಾಡ್ತಾ ಬರುವ ವಾರದಲ್ಲಿ ಬರ್ತೇವೆ ಅಂದು ಇರಾಗ ಎಂಚಿನ ಬೋರ್ಡ್ ಒಂದು ನೆಟ್ ಬಂತು ನಾವು ನನದತ್ತು ಇಂಕ್ಳು ಎಂಜಿನ ಬೋರ್ಡ್ ಇಂಕ್ ಡಾಲ ಬಡ್ಡಿ ಅಂಚಂದು ಕೆಲವು ಕೊಂತ ಕೊಡ್ಪೇರು ಒಂಜಿ ಪ್ರೀತಿ ಅವರಿಂದ ಯಾವ ನಂಗೆ ಲಕ್ಷ ಗಟ್ಲೆ ಆಸ್ಪತ್ರೆ ಬಿಲ್ಲ ಏನಂಚಿತನ ಪೇಷಂಟ್ನ ಕುಲ್ಲ ಈಶ್ವರನ್ನಡ ಮರೆದಿದೆ ತಂದವು ಗುಣಾತಿನ ಚಿತ್ರನ ಎತ್ತ ಉದಾಹರಣೆ ನಮಗೆ ಇನ್ನೇ ಏನು ಚಿಕ್ಕಮಂಗ್ಳೂರು ಕೊಡಗ ಅಂಟಿಡ ಬ್ಯಾಂಗ್ಳೂರು ಸ್ವಲ್ಪ ಹಾಸನ ಹುಬ್ಬಳ್ಳಿದ ಮಠ ಬರ್ತಿದ್ದೆ ನಾವು 18 ಲಕ್ಷ ಕಟ್ಟಿದ್ದೇವೆ ಸ್ವಾಮಿ 20 ಲಕ್ಷ ಕಟ್ಟಿ ನೀವು 20 ಅಲ್ಲ 22 ಲಕ್ಷ ಕಟ್ಟಿ ಅವರಿಂದ ಬರೆ ತೆಕ್ಕೊಳ್ಳಿ ನೀವು ಗ್ಯಾರಂಟಿ ಅದು ಕೊಡುವುದಿಲ್ಲಂತೆ ನಿಮಗೆ ಹಣ ಕೊಡಲಿಕ್ಕೆ ಆಗ್ತದೆ ನಿಮಗೆ ಮಾತಾಡಲಿಕ್ಕೆ ಆಗುವುದಿಲ್ಲ ಅವನಿಗೆ ಒಂದಪ್ಪ ಅಂಟಿನ ಅಂಡೆ ಕೊಡ್ಬಿಡ ಮಾತಾಡ ಆ ಕಾಸು ಎಂಕುಲು ಮಲ್ಪೋಡು ಐಕ್ಯತೆ ಬಂದ್ಬಿಡು ತುಳುಟು ಸುಳಿದಿ ಮಲ್ತಿನ ದುಡ್ಡು ಒಲಿಯಾಂಡಲ ಭಕ್ತಿ ದೇವರೊಳ್ಳಿ ಮಗಾದು ಸುರಿಂಡ ಫಲ ಸಾಧನ ಜಲಜನಾಬೇಳದಾನೆ ಮೂರ್ಖೇನೆ ಲೋಕೇಶ್ ಸುಳ್ಳು ಸಾಧನ ಪುರ ಕಳುವ ಬೇರೋಡುಪು ಮಲ್ಲ ಮಲ್ಲೊಳಿ ಬರುತ್ತೆ ಎಲ್ಲ ದಾನೆ ಅವು ಅದೇ ತುಂಬ ಕೆಲವು ಸಾಲು ಮಾತ್ರ ಅವು ಪರಮ ಸತ್ಯ ಅಣ್ಣ ಅವನ ನಾಡೊಂದು ಬೋಡು ಸುಳ್ಳು ಸಾಧನೆ ಪುರ ಪುಣ್ಯ ಕಳುವ ಬೇರೋಡಿಗೆ ಮಲ್ಲ ಮಲ್ಲೊಳಿ ಬರುತ್ತೆ ಎಲ್ಲ ದಾನೆ ಅವು ಮಲ್ಲ ಮಲ್ಲ
ಮಲ್ಲ ಮಲ್ಲಲ್ಲಿ ಒರೆತ್ತ ಓಕೆ ಎಲ್ಲ ದಾನ ಸುಲಿದ್ದು ಮಲ್ತಿನ ದುಡ್ಡು ಒಲಿಯ ಅಂದು ದೇವರಳ್ಳಿ ಮಗ ಅದು ಸುರಿಂಡ ಫಲ ಸಾಧನೆ ಅವೇನು ಇರ್ ಪೊನ್ನ ನಿಂಗ್ಲಿ ಬಾಯ್ಬಾಟ ಮನ್ಬಿರ ನಿಂಗ್ಲಿಗೆ ಆವಂತ ಒಂದು ಆತ್ತು ಅರ್ಥಗರ್ಭಿತವಾದುಂಡು ಅವು ಚಿತ್ತೆ ಸಾಮಾನ್ಯವಾದ ತುಯರ ಪೋಂಡ ಪ್ರತಿಯೊರಿಯಾಗಲ ಶುಗರ್ BP ಇಜ್ಜಂದಿನ ಭಾರಿ ಕಮ್ಮಿ ಅಂದೆ ಇದು ದುಂಬುಲು ಎತ್ತುಂಡು ಈಶ್ವರನ ದುಂಬುಡು ಎಂಜ ಆಯ್ಕೆ ಎಂಜ ಅನ್ಕೊಂಡು ಎಂಡ ತುಳುಟು ಆ ಕೈತೀಪುಣ ಆ ಪಿತ್ತ ಮೇ ಕಪ ವಾತ ಪಿತ್ತ ಕಪ ದುಂಬೈಗೆ ತುಳುಟು ಅನ್ಬೋದು ಇತ್ತ BP ಶುಗರ್ ಸೀಕಿ ದುಂಬೆ ಇತ್ತಿನ ದುಂಬು ಕೈತೀಪುಣ ಅಂದ ಕಾರ್ಬನ್ ಬೆಚ್ಚ ಮತ್ತು ಕಾರ್ದಾಡಿ ಕತ್ತಿಗಲ ಗಂಧೆಗ ಮತ್ತು ದಿವು ಅಂತೇಳಿ ಅವು ಅಕ್ಲೆಗ ಜಾಸ್ತಿ ಹೆಚ್ಚ ಅಂದಂಡ ಇತ್ತ ಎನ್ನ ಅಮ್ಮೆರೆಗೆ ದೈತೆ ನಾನು ತೂತಿನ ಪೊಂಗರದ ಕುಂಟೋಗೆ ಕಟ್ಟೋಡೇನು ಅವು ಕಾರ್ ಬೆದಲ್ಲೆಕ್ ಕೈತ ದೀಪನೆಕ್ ಬೆಲ್ಲ ತಟ್ಕೊಂಡತೆ ಕರ್ಬದ ఆయన ಬೆಲ್ಲದ ಕೇಳ್ದಿದ್ದ ಕೆಂಪು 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 ಆಪುಣತ್ತ ಒಂಜಿ ಬಸಳೆ ಧೈರ್ಯನ ದುಂಬು ದೀಪನು ಐತ ಮೇಲ್ಗೆ ಒಂದು ದೀಪನು ಜಿರ್ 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 ಅವು ಅರ್ಧ ಬಾಸಿ ಉಲಾಯಿ ಹೋಗ್ಬೋದು ಆತ ಬೆಚ್ಚಾಣ ಹಾಕಲೆ ಗೊತ್ತಾಪುಜವು ಮೊಕ್ಕ ಬೆಚ್ಚಾಣ ರಪ್ಪ ದೆಪ್ಪುನು ಬೆಚ್ಚಾಣ ದೆಪ್ಪುನು ಅಣ್ಣ ಮಾತ್ರ ದೆಪ್ಪುನು ಅತಿನಟ್ಟೆ ಬೆಚ್ಚ ಆಪುಜಿತುಲೆ ಹಾಕಲ್ಲ ಕೈ ತೀಪುನ ಕೊಂಚ ಕಾರಡ ಆನಿ ಆಪುನು ಒಂದು ಪೇರು ಅಂದೆ ಐಕಲಂಜನಿ ಬೊಕ್ಕ ದುಂಬು ಕಾರ್ ಪೆದ್ದಲ್ದು ಮತ್ತು ಅಂದು ಅಂಡ ಇತ್ತು ಆಸ್ಪತ್ರೆಗೆ ಬ್ಯಾಂಡೇಜ್ ಬಾರ್ದು ಸುತ್ತದು ಮತ್ತು ಇಲ್ಲಿ ದುಂಬು ಮಂಚತ್ತು ಅಂಜನ ಕಾರ್ ಪೆದ್ದಲ್ನ ಒಂದು ಪೊಂಗರದ ಕುಂಟ ಒಂತು ಒಂಜಿ ಕಮ್ಮ ఆయన ಭಾಗವಂತ ಒಂಜಿ ಭಾಗನ ಕಟ್ಟದು ಬಾರದ ಬಲ್ಲಡ್ಲ ಕಾರ್ ಕಟ್ಟುಡು ದುಂಬೆ ಸುತ್ತ ಮೂಲ ತಯಾರು ಮಾಡ್ತೀವಿ ಇದನ್ನ ಕೊದಂಟಿ ಅರಿ ಮಲ್ಪಡ ಕಟ್ಟದಾದ ಮೇನಂಚ ಕುಳ್ಳವನು ಒಂಜಿ ಬೆಟ್ಟ ಹಾಕುನು ಅಪ್ಪ ನೆಂಬೆಗೆ ತಡೆ ಪೂಜೆ ಉಂಬೆ ಖಾರ ರಡ್ನೆ ಬೆಟ್ಟು ಮೂಜಿನ ಬೆಟ್ಟು ಅಣ್ಣ ಮೇ ಮಗರ್ದು ಹಾಪುನು ಅಪ್ಪನೇ ಕಟ್ಕೊಡೆ ಬಲ್ಲೆ ದುಂಬೆಯಾಗಿ ಬಿಸಾತಿದ್ದು ಎರಡು ಲೈ ಬಲ್ಲೆ ಕಟ್ತಾರೆ ಕಾರ್ ಸರಿ ಸ್ಕ್ಯಾನಿಂಗ್ ಇಜ್ಜಿ ಓಲಜ್ಜಿ ದುಂಬು ಮರದ್ದು ಬೋರ್ಡು ಒಲ ಕೈ ಎಂದು ಪೂರ ಅಂದು ಅಂಡ ದುಂಬು ಎಂಜಿನ ಮತ್ತೊಂದಿನಿ ದಾಸೆ ಮಿಲ ಬೆಲ್ಲಲ ನೀರುಳ್ಳ ಕಡೆದು ಲೇಪ ಪಂಡು ಪಾಲದಿದ್ದು ಕಟ್ಟಂಡು ತಿನ್ನಿ ಅಟ್ಲ ಬೆಲ್ಲಲ ನೀರುಳ್ಳ ಕೊರಂಡು ಇತ್ತೆ ಆಸ್ಪತ್ರೆಗೆ ಕೊಂಡೋಂಡು ಇಂದು ನಮ್ಮೇರು ಮಲ್ತೀನಿ ನೆನ್ ತೂತೀನಿ ನಾನು ನಮ್ಮೇರೆಗೆಲ್ಲ ಮಲ್ತಿದ್ದೀನಿ ದಾಸೆಮಿ ಬೆಲ್ಲ ಇದನ್ನು ಖಾಲಿ ದಾಸೆಮಿ ಕಡೆದು ಲೇಪವನ್ನು ಕಟ್ಟೋಣ ಪಾಲ ಇರು ಏತ್ತು ವರ್ಷ ಈಶ್ವರನ್ನ ಏತ್ತು ಜನಕ್ಲೇನು ತೂತಾರಿ ಇರೇ ಒಂಜಿ ಮರಪರ ಒಂದಿನ ಘಟನೆ ಒಂದಿತ್ತಂಡ ಅವನು ಲೆಕ್ಕ ಮಲ್ಪೆರನೇ ಬಲ್ಲಿ ಲೆಕ್ಕ ಮಲ್ಪೆರನೇ ಬಲ್ಲಿ ಅವನು ಕಣ ನೀರು ಪಡೆದು ಬರ್ಪಿರಿ ಒಬ್ಬ ನಮ್ಮ ಈಶ್ವರನನ್ನು ಸಾಮಾಜಿಕ ಜಾಲತಾಣ ನಮ್ಮ ನಾಟಿ ವೈದ್ಯರಾದ ನಮ್ಮ ತೋದಿತ್ತ ಅಡ ಅಪ್ಪಟವರು ಯಕ್ಷಗಾನ ಕಲಾವಿದೆಲ್ಲ ಅಂದಾರು ಅಂಚ ಅದು ಈಶ್ವರನನ್ನ ಬಾಯ್ದು ಆ ಯಕ್ಷಗಾನದ ಪದ ಎಂಚ ಬರ್ಪುಂಡು ఆయన ಮಾತೆಲ್ಲ ಕೆವಿ ಕೊಂಡೆ ಒಂದು ಕೇನುಗ ಖಂಡಿತ ಆದಿಮಾಯೆಯ ಪಾದ ಕೊಂದಿಸಿ ಈ ಆದಿಮಾಯೆಯ ಪಾದ
ವಿದ್ಯಾದಾಯಿನಿ ಲೋಕೈಕ ಜನನಿ ಮತಿಯ ಪಾಲಿಪು ಶರಣನಿಗಿನಿ ಮತಿಯ ಪಾಲಿಪು ಶರಣನಿಗಿನಿ ಶರಣು ಶರಣು ಮೊದಲ ಪೂಜೆಯ ಗೊಂಬ ಗಣನಾಥ ಮದವೂರ ಪುರದೊಳ್ಳು ದೃಢವಾಗಿ ನೆಲೆಸಿರ್ಪ ಮದವೂರ ಪುರದೊಳ್ಳು ದೃಢವಾಗಿ ನೆಲೆಸಿರ್ಪ ಶರಣು ಸಿದ್ಧಿ ವಿನಾಯಕಾಯ ಮೊದಲ ಪೂಜೆಯ ಗೊಂಬ ಗಣನಾಥ ಪಾಲಿಸು ಮಹಾಮಾಯೆ ಪಾಲಿಸು ಮಹಾಮಾಯೆ ಕರುಣದಿ ಪಾಲಿಸು ಮಹಾತಾಯೇ ತರಲರು ನಾವಿಂದು ನಿನ್ನಯ ಚರಣದೊಳು ಬಂದು ತರಲರು ನಾವಿಂದು ನಿನ್ನಯ ಚರಣದೊಳು ಬಂದು ಶಿರವನ್ನು ಬಾಗುತ್ತ ಚರಣಕ್ಕೆ ನಮಿಸುವೆ ಶಿರವನ್ನು ಬಾಗುತ್ತ ಚರಣಕ್ಕೆ ನಮಿಸುವೆ ಹಿಡಿದು ನಿರಕ್ಷಿಸು ಪೊರೆಯುತ್ತಲನು ದಿನ ಪಾಲಿಸು ಮಹಾಮಾಯೆ ಅಂಬಿಕೆ ಅಂಬಿಕೆ ಅವು ಏನಾಗನ್ನೇ ಇರ್ಮಾನವು ಅವು ಶ್ರುತಿ ಯಾನೇ ಬರೇನ ಅಯ್ಯೋ ಅಂದೆ ಅವು ಬುಕ್ಕುಡು ಪ್ರಿಂಟ್ ಪುನತ್ ಹೋ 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 ಅಂಬಿಕಾ ಯಕ್ಷಗಾನ ಮಂಡಳಿ ಯಾನೇ ಸ್ಥಾಪನೆ ಮಲ್ತಿನ ಓ ಅದೇ ಕಲಾಡಿ ಮರ್ದು ಗೊರ್ಬ ನಡುಟು ಇನ್ನೊಂದು ಬೀಡಿ ತಕಸು ಬೀಡಿ ಅವು ಎಂಕಲ್ನ ದುಂಬುದಾತಿ ಸುರುತ್ತಾ ಏನು ಬಿಟ್ರೆ ಅವು ಬುಡಿಯಾರೆ ಆಬುಜಿ ಒಂಜೆ ರೂಪಾಯಿ ಆಜಿ ಪಾಯಸ ಪುನಃ ಶುರು ಮಾಡ್ತೇನೆ ಕಟ್ತಾರೆ ಅಪ್ಪಾಗ ಅರಿಕೆ 45 ವಯಸ್ಸು ಎತ್ತಿಂಡು ಒಂಜೆ ರೂಪಾಯಿ ಸಂಬಳಗೂ ಒಂದು ಶಂಕರ ಬಟ್ಲೆ ನಿಲ್ದ ಬೇಲೆ ಅನ್ನಾಗ ಹೋಗ್ತೇನೆ ಮಧ್ಯಾಹ್ನ ಹೊತ್ತು ಒಂಜಿ ಕಚ್ಚಿರ ತೆದ್ದು ರಾತ್ರಿ ಮೂಜಿ ಗಟ್ಟು ಬೀಡಿ ಕಟ್ಟುವಂತೆ ವಾರಕ್ಕೆ 500 ಬೀಡಿ ಅನ್ಲ ಅವಡೆಂಟು ಒಂಜಿ ರೂಪಾಯಿ ಪಾಯಸ ಮತ್ತೆ 1,000 ಬೀಡಿ ಕಟ್ಟೋಡ ಅಬ್ಬ ನರಮಾನಿ ಕಾಸು ಕೈಟ್ ಬತ್ತೀನಿ ಪಂದು ಗಂಡ ಬೀಡಿ ಶುರುವಾಯ್ಬೇಕನೆ ಮತ್ತೆ ಅದು ಮುತ್ತನ ಅರಿಲ್ಲ ಬಾರಲ್ಲ ನೆಕ್ ಬೆನ್ನೇರ ಬಂತೀನಿ ನರಮನಿ ಕಾಸು ಕೈಟ್ ಬತ್ತಾರೆ ಶುರು ಮಾಡ್ತೀನಿ ಬೀಡಿ ಬತ್ತಿ ಬಕ್ಕ ಏತೋ ತುಳುವೇರ್ನ ಪಾಲ್ದ ನುಪ್ಪದ ಪಟ್ಟಲ್ಲ ಅಂದಪ್ಪ ಐಕ ನಮಸ್ಕಾರ ಮಲ್ಪೋಡು ಅಂದಪ್ಪ ಹೆಂಗಲ್ಲ ಅಮ್ಮ ಒಬ್ರ ಅಪ್ಪಗ ಶಾಲೆ ಬರ ಪೋಂತೀನಿ ಬೀಡಿದ ಸ್ಕಾಲರ್ಶಿಪ್ ಪೂರ ತಿಕ್ಕೊಂದಿತ್ತಿನ ಅತ್ತೆ ಯಾನು ಒಂಜಿ ದಿನ ಸಾಲೆದ ಗಂಟೆ ಅರ್ದು ಸಾಲೆ ಪೋದಪ್ಪ ಅಂದು ಪೋನ ಬರೇ ಪುನಃ ಉಗ ಪಾಸ್ನ ಉಗ ತೋಡುಗು ಬಿಡ್ದಿರ ತೋಂಡ್ಯಾನು ಪೋನ ಬರೇ ಪುಣ್ ಅಂತ ಅಂದೆ ಅತ್ಲೇಟ್ ಇಲ್ಲಲ್ಲಿ ಬೇಲಂಡು ಕಲಿಗೊಂದು ಮತ್ತೆ ಒಂಜಿ ದಿನಲ ಗಂಟೆ ದುಂಬಿ ಅನ್ ಸಾಲೆ ಬೊಗ್ಗುದಪ್ಪ ಅಂದು ಗಂಟೆ ಆಪುಣ್ಣ ಅನ್ ಸಾಲೆ ಬೊಗ್ಗುಂಡು ಗಂಟೆ ಆಪುಣ್ಣ ಸಾಲೆ ಬೊಗ್ಗುಂಡು ಪೋನ ಬರೇ ಪುಣ್ಣು ಉಗ ಪನ್ನ ತೋಡುಗು ಬೂಡು ಆತ ತೋಡು ದಾಳಾತ ಜಂಕ ಅದಕ್ಕೆ ಸತ್ಯ ಧರ್ಮದಲ್ಲಿ ಬಾರದು ನೋವು ಸತ್ಯನು ಬುಡಿಯರನೇ ಅಜ್ಜಿ ಅವು ಇತ್ತಲಂಚನೆ ಬದುಕಿನೆಟ್ಟಲಂಚನೆ ಎಣ್ಣೆದುರುವರೆ ಅನ್ಯಾಯ ಮಲ್ತಾನೆ ನಿನ್ನ ಹಿರಿಯಣ್ಣ ಮೆಗ್ಗಿ ಆವಡು ಫಲ ಆವಾಡು ಈ ಮಲ್ಪುಣ ಅನ್ಯಾಯ ಅನ್ಪುಣ್ಯಾನು
ಅವು ಏತು ಜನ ಎತ್ತನಲ್ಲ ಎಂಕೈಟ್ ಜಾಕ್ಷನ ನೆಜ್ಜಿ ವಾ ಜಾತಿದ ಕುಳ್ಳಾವೇನು ಮರತಿದ್ದೀರ ನೀನು ಅಲ್ಲ ಹಿಂದೂ ಮುಸಲ್ಮಾನ ಗಲಾಟೆ ದಪ್ಪ ಕಾಲ ಮತ್ತು 15 ವರ್ಷದ ಹೆಂಗೆ ಸನ್ಮಾನ ಹೊಲ್ತೀರಿ ಕಲೆದ ಬಲ್ಲಿದವ ಗಲಾಟೆ ಅಪ್ಪಾಗ ಹಿಂದೂ ಮುಸಲ್ಮಾನ ಆ ಹೊರ್ತುಡು ಹೆಂಗೆ ಸನ್ಮಾನ ಹೊಲ್ತೀರಿ ಯಾರು ಸ್ಟೇಜಿಗೆ ಕೆಲವು ಪಾತ್ರ ಬಂತೆ ಮನುಷ್ಯರ ಅದು ಮಾನವ ಜನ್ಮಡು ಈ ಭೂಮಿಗೆ ನಮ್ಮ ಪುಟ್ಟದ ಬರೋಡು ನನ್ನ ಕಾರಣದಾದ ಮಾನವ ಜನ್ಮ ಅದು ಇದೆ ಬತ್ತಂಡ ಎಂಚ ಉಪ್ಪೋಡು ಮಾತೆಕ್ಲ ಬುದ್ಧಿ ಪುಣು ಮತಿಲ ಬುದ್ಧಿ ಇಳಪುಣು ಮನುಷ್ಯಾಗ ಮಾತ್ರ ಬುದ್ಧಿ ಬೊಕ ಮತಿ ಐಕೆತ ಮತಿ ಮರೆತು ಮಮತೆಯಲ್ಲಿ ಅತಿಕಾಂಕ್ಷೆ ಎಂಬಿ ದುರು ವಿಷಯ ಕಲೆದು ಅನ್ಬಿನ್ ಸ್ಟೇಜ್ ಪಾತ್ರ ನಾವು ಇಡೀ ಸಭೆ ಪೂರ ಕಣದಿರುವ ದೆತ್ತಿದ್ದಾರೆ ನಾನು ತಿಟ್ಟು ಜಪ್ಪನಾಗ ಪೂರ ಬುಲ್ತು ತರ್ಕ ಮಾಡ್ತಿದ್ದಾರೆ ನಾನು ಚನ್ನಿ ಮಾಡ್ತಿದ್ದಾರೆ ಇರು ರಾತ್ರೆಡೆ ಬಲೆ ರಾತ್ರೆಡೆ ಒಂದು ಬ್ಯಾರ್ಲೆಡಕ್ಕೆ ಇನ್ನೊಂದು ಬಲೆ ವಿಚಾರಣ್ಣನ ಇಲ್ಲಡೆ ಪೋಪನವ್ರು 1 ಗಂಟೆ ಅಕುಲೆಲ್ಲೇ ತೊಗೊಂಬರ್ತೀರಿ ಎಂಕ ಆಯಮ್ಮೆಂದು ಅನ್ಪುಣ ಅಂದು ಹೆಜ್ಜಿ ವಾ ಏರ್ಡಲ ಬಂಡಗೆನ್ಲೆ ಸರ್ವಧರ್ಮದ ಕುಳ್ಳಿಡೆ ಬರ್ಪೇರಿ ಬರ್ತಿಕ್ಕಿಲ್ಲ ಬೊಕ ಮತ್ತೆ ಮಕ್ಕಳಿಗೆ ಇರು ಕುರುವಾನ ಓದುವರಂದು ಅಂದೆ ಇರು ಬೈಬಲ್ ಅವರು ಅಂದೆ ಎರಡು ಕುರುವಾನ ಅಲ್ಲ ತೂಲವನು ಬೈಬಲ್ ಉಂಡ ಪನ್ಪುನು ಮಾತಾಡ್ಲ ಪನ್ಪುನು ಈ ಆಗ ಅವು ಮಲ್ಪುನು ಬ್ಯಾಗ ಹಿಂದೂ ಮಲ್ಪುನು ಅಂತಿದ್ಯ ಇಟ್ಟು ಧರ್ಮನೇ ಸಾರನು ಈ ಎಂಚನ ಅಡಪೋಡೊಂದು ಸಾರನು ಕುರಾನ್ ಆವಡು ಬೈಬಲ್ ಆವಡು ಭಗವದ್ಗೀತೆ ಆವಡು ನಮ್ಮ ಪರರ ನಿಂದಿಸದೆ ಪರರಿಗೆ ಕೇಡ ಬಯಸದಿರು ಬಹುಶಃ ನಾಟ್ಯ ವೈದ್ಯರಾದ ಬರ್ಯಾತ ಜನಕ್ಲೆಗೆ ಉಪಕಾರ ಮಲ್ದಿಲ್ಲ ಅಂಚಿತ್ತಿನ ನಮ್ಮ ತುಳುನಾಡದ ಪೆರ್ಮೆ ಅವು ಈಶ್ವರ ಪೂಜಾರ್ಲು ಸಂಜಯ್ ಶೆಟ್ರೆ ಬಹುಶಃ ಈರ್ಲ ಮುಳ್ಪಾರ್ದು ಮರ್ದು ಕೊನದು ಫಲಿತದುಂಡು ಸುಮಾರು ಪ್ರಯೋಜನ ಅತ್ತೆ ಈರ್ದಾದ ಬನ್ಪರ್ ನಮ್ಮ ಈಶ್ವರನ ಬಗ್ಗೆ ಅದು ಒಂಜಿ ನಾಟ್ಯ ವೈದ್ಯ ಅದು ಮಸ್ತ್ ಜನಕ್ಕೂ ಆ ಒಂದು ಹಾಸ್ಪಿಟಲ್ ಆ ಒಂದು ಪಿರಬುಡ್ತನ ಅಂಚಿತ್ತಿನ ಕೇಸಲೇನು ಪೂರ ಗುಣಮುಖ ಆತನಾರನ ಕೈಟ್ ಬೊಕ್ಕ ಮಾತ ಮಸ್ತ್ ಜನಕ್ಕೂ ಇತ್ತೆಲ್ಲ ಕೊರೊಂದುಲ್ಲೇರು ಎಂಕುಲ್ಲ ಕೊಣವೊಂದುಲ್ಲ ಎಂಕ್ಲೆಗಳವು ಆಯ್ತಾ ಪ್ರಯೋಜನ ಪಡೆಯೊಂದುಲ್ಲ ದೇಪನ ಇತ್ತೀರೆಗೆ ಒವ್ವೇ ಬೇಲೆ ಅನ್ಪುಂಡಲ್ಲ ದುಡ್ಡು ಕಾಸ್ತ ಪಿರೋಡಿ ಒಂಜಿ ಅರ್ನ ಮಲ್ಲ ಉಪಕಾರ ಅಂದೇ ಪನೋಡು ಒಂದೊಂಜಿ ಜನಸೇವೆ ಪನೋಡು ಒಂಜಿ ರೂಪಾಯಿಲ ಅರ್ ದೆತೋನಂದೆ ಅರೊಂದು ಮರ್ದು ಪೂರ ಕೊರ್ಪುಣಿ ಒಂಜಿ ದಾಲ ಎಂಕ್ಲು ಒತ್ತಾಯ ಮಲ್ತಿನಲ್ಲ ಅರ್ಧ ದೆತೋನಂಜಿ ಅಂಚ ಬಹುಶಃ ಇಂಚಿತ್ತಿನ ಪುಣ್ಯಾತ್ಮೇರೆ ನಮ್ಮ ನಡುಟುಲ್ಲೇರು ಬಂದ್ಬಿಡ ಚಿತ್ತನ ಖುಷಿ ನಮ್ಮ ಭಾರಿ ಸಂತೋಷ ನಮ್ಮ ಒಂಜಿ ಊರುಡು ಉಲ್ಲೇರು ವೈದ್ಯರು ಪಂಡ ಐತೆ ರೇಟ್ ಯಕ್ಷಗಾನದ ಒಂಜಿ ಮಲ್ಲ ಭಾಗವತಿಗೆ ಮಲ್ತೊಂದು ಐಟು ನಿದ್ರೆ ಕಜ್ಜರು ಒಂದು ಆಶ್ರಮ ಮಲ್ತೊಂದು ಇನ್ನು ಮರ್ದು ಕೊರೊಂದು ಮತ್ತು ಮಲ್ಪುಣ ಮಣ್ಣಗೆ ಮಲ್ಲ ಒಂಜಿ ಸೇವೆ ನೀವು ಅಂಚ ಖಂಡಿತ ಸಂಜಯ್ ಶೆಟ್ರೆ ಅರ್ನ ಇಲ್ಲದುಲ್ಲ ಈ ಪೊಗ್ಗುನ ನನಗೆ ಬಾರಿ ಮಲಮಲ್ಲ ಮಟ್ಟದ ಪ್ರಶಸ್ತಿ ಪುರಸ್ಕಾರ ಮಸ್ತ್ ಪಂಡ ಈತ ಯಾನು ಮುರಾಣಿಲವರ ಪಂಡ ಇಂಚನೆ ಬತ್ತನೆ ದುಡ್ಡು ಸಂಪಾದನೆ ಮಲ್ಪುಂಡ ಏತಲ ಕೋಟಿಗಟ್ಟಲೆ ಮಲ್ತದೆ ಅಂಡ ಈ ಸಂಪಾದನೆ ಈ ಸನ್ಮಾನ ಪತ್ರ ಏರ್ನ ಸ್ವಲ್ಪ ಆತ ತಿಕ್ಕುಜಿ ಇಪ್ಪುಜಿ ಒಂಡೆ ಅವು ಅವೇ ಮಲ್ಲ ಇರ್ನ ಪುಣ್ಯ ಸಂಪಾದನೆ ಒಂಡೆ ಬಹುಶಃ ಎಂಕಲ್ನ ಬಾರಿ ಮಲ್ಲ ಆಸೆ ಉಂಡನ್ನೆರೆ ತುಳು ಅಪ್ಪೆನ ಕೊಡಿದಾದೊಂದು ಒಂದು ಈಶ್ವರನ ಮಟ್ಟೆಲ್ಗೆ ಸಂದಾಯ್ತ ಅವಡು ಬಂದು ಇರ್ನ ಕೈಟೆ ಸಂದಾಯ್ತ ಅಂಡ್ ಎಂಕ್ಲೆ ಬಾರಿ ಖುಷಿ ಬಂದು ಎನ್ನು ಅನ್ನೆರೆ ದೇವರ ನನಾತಿರೇನು ದೀರ್ಘ ಆಯುಷ್ಯ ಕೊರದು ಮಾತೆರೆಗಳ ನನಾತ್ ಜನ ಪ್ರಯೋಜನ ಪಿಳಕ ಮರ್ದು ಅಂತ ಒಂಜಿ ಪ್ರಯೋಜನ ಉಂಡು ನಮ್ಮ ದೇವರ ನಟ್ಟು ಉಂಡು ನಿಖಲೆ ದಂಪತಿಗಳಿಗೆ ನನಾತ್ ದೇವರ ಆಯುಷ್ಯ ಕೊರಡು ಅಂತ ಒಂಜಿ ಎಂಕ್ಲು ಬತ್ತಿನಕ್ಕೆ ಒಂದು ಇಲ್ಲೇ ಕಾಣಿಕೆ ಅನ್ನರೆ ಕಡೆಕಾದೀಶ್ವರನ್ನ ಈತ ಮಾತ ಜನ ಮಂದಿಲಿ ಇರೇನು ತುಯ್ಯರ್ ದಾದ ಬಂಡ್ರೆ ಬಯಕೋರು ಎತ್ತ ಜನ ತೂಪುಂಡಲ್ಲ ಆ ತೂಪುನಾಲ ಒಂಜಿ ಭಾಗ್ಯ ಬೋಡಿಗೆ ನಿಕುಲ್ ಬೋಲ್ ಬರ್ತದೆ ಉಂಟು ದಂಡ ಪಾತಾಡ್ಪೋಡಲ್ಲ ಅದಕ್ಕೆ ಋಣಾನ ಬಂದ ರೂಪೇನ ಪಶು ಪತ್ನಿ ಸುತ್ತ ಆಲಯ ಈ ಐನಕ್ಕೆ ನಮ್ಮ ಒಟ್ಟಿಗೆ ಉಂಟೋಡಂದು ಒಂಜಿ ಇಂದೂಪುನು ಎಂಚ ಯಾನು ಬಂಡ ಕಡೆ ಬಂಡೆ ಕಾಣದ ಕೈಯನ್ನು ಕೊಟ್ಟು ರಕ್ಷಿಸುವುದು ಮಾಯೆ ನಂಗೆ ಅವು ತುಯರ ತಿಕ್ಕುಜಿ ಅವು ಏಪಲ ಸದಾ ರಕ್ಷಣೆ ಮಾಡ್ಬಿಣಿಗೆ ಯಾನು ಕಡೆ ಒಂಜಿ ಇಂದು ಪಂಡೆ ನೆಂಚಿನ ತುಳುಟಿ ಹೆಂಗೆ ತಮ್ಮ ನೆಂಪುಡು ಬರ್ಪುಜ ಇಂದು ನಿಖಲೆ ಹೆಂಗೆ ಕೊರಿ ಮಾತೆರೆಲ್ಲ ಕೊರ್ಪುಣ ಭಾಗ್ಯ ಅಜ್ಜಿ ನಿಕುಲು ಬರ್ಪುಣ ಒಂದು ನಿಖಲ್ಡ ಉಂಡು ಪಡೆಯನ್ನು ಭಾಗ್ಯ
ಈತಂದೇನು ಪಡೆ ಒಡ್ಡಲ್ಲ ಅವು ಎನ್ನತ್ತು ಪೂರ್ವಜರ್ನಗಳನ್ನ ಸಂಜಯ್ ಶೆಟ್ಟರೆ ಅಂಚನೆ ತುಳುನಾಡದ ಮಾತಿರ್ನಲ್ಲ ಬಾರಿ ಮಲ್ಲ ಆಸೆ ಉಂಟು. ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ನಮ್ಮ ಈಶ್ವರನ್ನಾಗ ಬೈದನ್ ಬಹುಶಃ ಈತ್ ಪ್ರಶಸ್ತಿ ಲೆಕ್ಕಡ ಪಂಡಿಲಕ್ಕನೆ ಮೇರು ಒಲ್ಪಲ್ಲ ಕೇಂದ್ರ ಅತನ ಅಪ್ಲೈ ಮಂದಿ ಎತ್ತೊಂದಿನ ಪ್ರಶಸ್ತಿ ಹತ್ತು ಇತ್ಯದ ಕಾಲಘಟ್ಟ ಎಂಚಾತನ ಪನ್ನ ಅನ್ನರೆ ಕಾಸು ಕೊಡ್ದು ಪ್ರಶಸ್ತಿ ಎತ್ತೊಂದು ನಚ್ಚಿತನ ಕಾಲಘಟ್ಟ ಇತ್ತು. ఒక ఈ నాట్య వైద్య మల్పణితో ఒట్టిగారు ಜನಸೇವೆ ಮಲ್ಪಣಿದ ಈ ಯಕ್ಷಗಾನ ಉಂಡ ಪೌರಾಣಿಕ ಧರ್ಮ ಪ್ರಜ್ಞೆಯನ್ನು ಒರಿಪುಣವೇ ಒಂದು ಯಕ್ಷಗಾನದ ಮೂಲ. ಖಂಡಿತ ಅವೆಲ್ಲ ಮಲ್ತಂದುಲ್ಲ ಇರುತ್ತೆ ಪ್ರಾಮಾಣಿಕವಾಗಿ. ಮಧ್ಯಾಹ್ನ ಊಟ ವಾಸ್ತುಗೆ ಹೋಗ್ಬಿಡುತ್ತೆ ವಾಸ್ತುಶಿಲ್ಪಿಲಾದುಲ್ಲೇರಾರು ಮಸ್ತ್ ಅರೆ ನಮ್ಮ ದೈವಲ್ನ ಸ್ಥಾನ ಅಥವಾ ದೈವಸ್ಥಾನ ಮಾತ್ರ ಪೂರ ಮಲ್ತಿನಾರು. ಖಂಡಿತ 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 ದುಂಬುದ ದಿನಕನಗ ಬರೀ ಮಲ್ಲ ಮಟ್ಟಡು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿಲ ಈಶ್ವರನ ಮಟ್ಟಲ್ಗೆ ಸಂದಾಯ್ತಾವಡು ಅಂಚಾದು ಈ ಮಾಗನೇನು ಕಾಪುನ ಚಿತ್ರ ಮಮಲ್ಲ ಶಕ್ತಿ ಸಾವಿರ ಸೀಮೆನು ಕಾಪುನ ಚಿತ್ರ ಪುರಾಲದ ಅಪ್ಪನ ಅನುಗ್ರಹದಾದೊಂದು ಈಶ್ವರನ ಸದಾಕಾಲ ಇಂಚನೆ ಇಪ್ಪಡಿ ಇರ್ನಮಿತ್ತು ಇಂಕುಲು ಎಲ್ಲಿ ಅಕ್ಕುಲು ಪನ್ಪುನ ಚಿತ್ರ ಪಾತ್ರ ಹತ್ತು ಬಂದು ಎನ್ನು ಅಂಡ ಅಪ್ಪನ ಅನುಗ್ರಹ ಇರ್ನಮಿತ್ತು ಸದಾಕಾಲ ಇಂಚನೆ ಇಪ್ಪಡಿ ನನಾತ್ ಕಣನೀರ್ಡು ಬರ್ಪುನ ಚಿತ್ರ ಜನ ಮಂದಿಗೆ ಈ ಇಲ್ಲು ಅಕ್ಲಿ ಮರ್ದ ಅದು ಪಲಿಪಡುವ ಚಿತ್ತಿನ ಸದಾಶಯದ ಒಟ್ಟಿಗೆ ಇಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ದ ಬಾರಿ ಪುರ್ಲ ಗಂಟದ ಎಗ್ಗೆನ್ನಿಕ್ಳು ಮಾತಿರಲ್ಲ ತುಯ್ಯಾರು ದುಂಬುದ ಎಪಿಸೋಡ್ ನಮ್ಮ ಕುಡರ ಪಾತ್ರಕತೆ ಮನ್ಪುಗ ಆತನಟ ಮಾತಿರಲ್ಲ ತು ಒಂದು ಪುಲ್ಲೆ ಮುಂದು ತುಳುವೇರ್ನ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್. ಜೈ ತುಳುನಾಡು ಜೈ ತುಳು ಅಪ್ಪೆ. ಥ್ಯಾಂಕ್ ಯು. ಯಕ್ಷಗಾನಂ ಗೆಲಿಗೆ ಯಕ್ಷಗಾನಂ ಬಾಲ್ಗೆ.